ನಮ್ಮ ನಂಬು ನಪ್ಪೆ ನಮ್ಮ ಕೈ ಬುಡಯ್ಯ ತಾತಂಡ್ಯಾ ನಮಸ್ಕಾರ ನಿಕಲ್ತು ಒಂದುಲ್ಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ ಸೊ ಯಾನಿನಿ ಕಟ್ಟೆಮಾರ್ ಸಿನಿಮಾದ ಡೀಟೇಲ್ಸ್ ಆದಾಯ್ತ ಬಗ್ಗೆ ಕೇಂದ್ರಗುಲ್ಲ ಎಂಚಾಂಡ್ ಶೂಟಿಂಗ್ ದಾಂಡ್ ಪಂದ್ ಸೊ ಅಸ್ತ್ರ ಪ್ರೊಡಕ್ಷನ್ ಕುಡೊಂಜಿ ನಮಕ್ ಒಂಜಿ ಎಡ್ಡೆ ಸಿನಿಮಾ ಕಟ್ಟೆಮಾರ್ ರಿಲೀಸ್ ಆತನು 23rd ಜನವರಿಗೆ ಸೊ ನಿಕಲು ತೂವನ್ನಕ್ಲು ಐನಾತ್ ಬೇಗ ಪೊತ್ತು ಓಡು ಫಸ್ಟ್ಗೆ ಪನೊಂದಿಲ್ಲ ದಾಪಣ ಇಜ್ಜ ನಿಕಲು ಡೆಫಿನೆಟ್ಲಿ ಒಂಜಿ ಎಡ್ ಎಕ್ಸ್ಪೀರಿಯನ್ಸ್ 100% ಮಿಸ್ ಮಲ್ತನವರು ಸೊ ಇನಿ ನಮ್ಮ ಒಟ್ಟುಗು ನೆತ್ತ ಬಗ್ಗೆ ಡೀಟೇಲ್ ಆದ ಪಾತ್ರೆಗೆ ಈ ಒಂಜಿ ಸಿನಿಮಾಡ್ ಅಣ್ಣು ಪಾತ್ರ ಮಂತಿನ ಸ್ವರಾಜ್ ಶೆಟ್ರೋಲೇರು ಅಣ್ಣ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂಚೆನೆ ಡೈರೆಕ್ಟರ್ ಸಚಿನ್ ಕಟ್ಲಬೊಕ್ಕ ರಕ್ಷಿತ್ ಗಾಣಿಗ ಸೊ ಐಟಿನಿ ನಮ್ಮ ಒಟ್ಟುಗು ರಕ್ಷಿತ್ ಗಾಣಿಗ ಉಳ್ಳೇರು ಸೊ ಆರ್ಲ ಈ ಒಂಜಿ ಸಿನಿಮಾಡ್ ರವಿ ಪಂಪ್ನ ಒಂಜಿ ಪಾತ್ರನ ಶೋಕುಡು ನಿಭಾಯಿಸಿದೇರು ಸೊ ಕೇಂಗ ಡೈರೆಕ್ಟರ್ ಆದಿತ್ತದ ಎಂಚ ಒಂಜಿ ಪಾತ್ರಗ್ ಇರು ಜೀವ ಕೊರಿಯರ್ ಪಂದು ಸೊ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಅಂಚೆನೆ ನಮ್ಮ ತುಳುತ್ತ ಒಂಜಿ ಕ್ಯೂಟೆಸ್ಟ್ ಹೀರೋಯಿನ್ ಪಂದು ಪನುಲಿ ಹರ್ಷಿತಾ ಕುಲಾಲ್ ಈ ಸಿನಿಮಾಡ್ ಮೇರೊಂಜಿ ರುಕ್ಕು ಪನ್ನ ಕ್ಯಾರೆಕ್ಟರ್ನ ಪ್ಲೇ ಮಲ್ದೇರು ಸೊ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸೊ ಮೂಜಿ ಜನಕ್ಲ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್ಸ್ ನನ್ನ ನಿಕ್ಲಿಗೆ ಆಲ್ ದ ಬೆಸ್ಟ್ ಲದ ಪನ್ನ ಶೋಸ್ ಬರು ನಮಕ್ ಹೌಸ್ಫುಲ್ ಆವಡು ಸೊ ಐಕ್ ಆಲ್ ದ ಬೆಸ್ಟ್ ಸೊ ಫಸ್ಟ್ ಗೆ ಅದು ಅನ್ಕೇನು ಪಂಡ ಎಂಚ ಆಗುಂದುಂಡುತ್ತೆ ಪ್ರೆಸೆಂಟ್ ಪ್ರಮೋಷನ್ ಬೊಕ ರಿಲೀಸ್ ಆತನ ಐತ ಪ್ರೆಷರ್ ಎಂಚ ಮೇಂಟೈನ್ ಮಂತೊಂದುಲ್ಲರ ನಮ್ಮ ಸೈಡ್ ದಾದಾಪುರ ಮಾಪರ ಮಂಗಳೂರು ವರ್ಷ ಫಿಲ್ಮ್ ತೂದು ವಿದೇವತಿನ ಫೀಡ್ಬ್ಯಾಕ್ ಏನೆಲ್ಲ ಖುಷಿ ಆಗುತ್ತೆ ನನ್ನ ತಾವು ಜನಗಳು ಬಂದು ತುಂಬ ಹೆಚ್ಚಿನ ಪ್ರಯತ್ನ ಎಲ್ಲ ಆನಾಗ ಸಿನಿಮಾ ಬೇರೆ ಬೇರೆ ರೀತಿಯ ಸಿನಿಮಾ ಬರೋಡು ಆತಿನ ಪ್ರಯತ್ನಗಳು ಎಂದಿನ ಮಾತ್ರ ಬರೋಡು ಜನಗಳು ತೂವಡಿ ಸಿನಿಮಾ ಬಂದು ಸೊ ಸ್ವರಾಜಣ್ಣಕ್ಕೆ ಏನ್ ಬಂಡ ಎಂಗು ಜಾಸ್ತಿ ಇರೇನೊಂಜಿ ಈ ದೇವೇರ್ನ ದೈವದ ಸಿನಿಮಾ ಎಂಗು ತೂವೊಂದಿಲ್ಲ ಅಣ್ಣ ವೆಂಚ ಇರೆಗ ಒಂಚಿತ್ತನೇ ಸಿನಿಮಾ ಇರೇನು ನಾಡೋನ್ ಬರ್ಪಿನ ತಿಂಗ್ಳ ಸ್ಕ್ರಿಪ್ಟ್ ಚೂಸ್ ಮಂತ್ ನಾಡೋನ್ ಬರ್ಪಿನ ಯಾನ್ ಪಂಡ ಮುಕ್ಲು ಬರನಗೆ ಗೊತ್ತ ಜೊತೆ ಮತ್ತೆ ಕತೆ ಬನಿ ಬೊಕ್ಕನೆ ಗೊತ್ತಾಯ್ತು ದೈವ ಉಂಡು ಅವೆಲ್ಲ ದೇವೇರ್ನ ಒಂದು ಅದಪ್ಪು ದೈವದ ಒಂಜಿ ಆಶೀರ್ವಾದ ಅದಪ್ಪು ದೈವದ ಸಿನಿಮಾ ನಡಿಪುರ ಅನುಪೋಡು ಖುಷಿದ ವಿಷಯ ಬಟ್ ಲಾಸ್ಟ್ ಟೈಮ್ ಪೂರ ಕೆಲವು ನೆರಡು ತಿಂತೆ ಈ ಸರಿ ಅಂಚಿನ ದಾಲೆಜ್ಜಿನ ವಿಷಯ ಬಟ್ ಖುಷಿ ಅವನು ಪಂಡ ದೈವದ ಸಿನಿಮಾ ದೇವರನ ಸಿನಿಮಾ ಅಂತ ಪನೆ ಬಿಟ್ಟಿಗೆ ತುಳುನಾಡದಕ್ಕೂ ಬೇಗ ಮಸ್ತ್ ಕನೆಕ್ಟ್ ಆಗ್ಬೇಕು ಏನು ಕಾಡೆಲ್ಲ ಅವೇಂತು ಇನಿ ಪಿದೈ ಬನ್ನಗ ದೇವಸ್ಥಾನ ನಡೆದೋ ಪಿದೈ ಬರ್ನಾಗ ಒಂಜಿ ಆ ಒಂಜಿ ಫೀಲ್ ಉಪ್ಪುಣದೆ ಆ ಫೀಲ್ ಅಕ್ನ ಮಾತಿನೆಲ್ಲ ಫೇಸ್ ಇತ್ತು ಈಜಿನ ಮಾತೆಲ್ಲ ಅವೇನೇ ಬನ್ಮಿನ ಪಿದೈ ಬನ್ನಗ ಸುಳ್ಳು ಬನ್ಪೇರು ಈತ ರಿವ್ಯೂ ಪೂರೆಲ್ಲ ಸತ್ಯ ಬಂದ ಗೊತ್ತೊಂಡ್ರೆ ಆಪಜಿ ಪೂರ ಸಿನಿಮಾ ರಿವ್ಯೂ ತೂದು ಏರ್ಲ ಜನಕ್ಕೂ ಕನ್ವರ್ಟ್ ಲಾಪಜಿ ಯಾಕಂದ್ರೆ ಬಂಡ ಇರಾಗಿತ್ತು ನಾರ್ಮಲಿ ಪೂರ ಸಿನಿಮಾಡ್ಲ ಇತ್ತು ಎಡ್ಡೆಜ್ಜನ ಸಿನಿಮಾಡ್ಲ ಅಲ್ಪ ಮೈಕ್ ದೇದ್ರು ಪಂದು ಪುನ್ ಸತ್ಯ ನಾರ್ಮಲಿ ಎಡ್ಡುಂಟು ಬಂದು ಬೊಕ್ಕ ಪಿರಿಯಡ್ ಬೋದು ಇಷ್ಟೆತ್ತನ ಇಷ್ಟೇಜಿ ಅಂಚದ ಅದನ್ನ ಪಂದು ಸೊ ಈ ಸಿನಿಮಾದ ರಿವ್ಯೂ ಬಂದಾಗಲ ಜನಕ್ಲಿಗೆ ಅಂಚನ ಒಲ್ಲ ಫೀಲ್ ಆವು ಆಂಡ ಅಕ್ಕಲ ಫೇಸ್ಡ್ ಅವು ಇಜ್ಜಿ ಬಾಕಿದ ಸಿನಿಮಾಗ ವರ ಮೈಕ್ ತಿಕ್ಕಂಡ ರಪ್ಪ ಪಂದು ಪೋಯಿ ಇಂದು ಪಂಪಿನ ಕುಪ್ಪು ನೆಟ್ ಅಂಚ ಇಜ್ಜಿ ಅಕ್ಲಿಗೆ ಒಂಜಿ ಆ ಒಂಜಿ ದಾದನ ಒಂಜಿ ಬೇತ ಲೆವೆಲ್ ಫೀಲ್ಡ್ ಬರೋದಿಲ್ಲ ಕೆಲವರು ಪೂರ ಪಾತ್ರ ಒಂದು ಇಜ್ಜಿ ಇರೋದು ಅಲ್ಲ ಕೇಂದ್ರ ಎಂಕುಲು ಅಕ್ಕಲು ಒಂಜಿ ದಾದ ಅನ್ಕೊಂಡೆ ಇಜ್ಜಿರು ಪನ್ಪೆದೆ ಕೆಲವು ಪೂರ ಬ್ರೈನ್ ಸ್ಟ್ರೈಕ್ ಅಂಡ ಕೆಲವು ಹಾರ್ಟ್ ಸ್ಟ್ರೈಕ್ ಆಪನು ಸೊ ಹಾರ್ಟ್ ಸ್ಟ್ರೈಕ್ ಆಯ್ಬಿಟ್ಟಿಗೆ ಇರುವಕ್ಕೆ ಮೌನ ಆಪರ್ ಬಕ್ಕೊಂಜಿ ಇರಿಗೆ ಒವೇ ಒಂಜಿ ಸಿನಿಮಾ ತೂಯರಡು ಇರು ಸಿನಿಮಾ ತೂದು ಇರು ಅಲ್ಪರ್ದ ಪಿದಾಯ ಬರ್ತದ ನೆಕ್ಸ್ಟ್ ಅಲ್ಪ ತಿರ್ತ ಬಿಗ್ ಬಜಾರ್ಗ ಒಡೆಗಂಡ ಪೋಯಾಡ ಬೊಕ್ಕ ಅಲ್ತ ಐಟಮ್ ಅಂತೂದು ಅತ್ತು ಅಲ್ಪ ಅದನ್ನ ಪರ್ಚೇಸ್ ಮಂತಂದು ಪನಗ ಇರು ಐತ ಮಿತ್ ಕಾನ್ಸಂಟ್ರೇಷನ್ ದಿಯರ್ ಪಂದಂಡ ಇರ ಆ ಸಿನಿಮಾ ಇರೆಗ್ ದಾಲ ಎಫೆಕ್ಟ್ ಆತಿಜಿಂದ ಇರು ಪಿದಾಯ ಬಂದಾಗ ಆ ಸಿನಿಮಾಡೇ ಒಂತ ಜರ್ನಿ ಮಂತಂದು ಪೋರ್ ಇರು ಒಂಜಿ ದಿನ ಎರಡನ್ನ ಕೇಳಿದ ನಾನು ಸೈಲೆಂಟ್ ನಾನು ಪಿಕ್ಚರ್ ಬೋದು ಗೊತ್ತಿನ ಬರ ಮುಂಚು ನತ್ತಲ ಕೊಂಡು ಬಂದು ಕೆಲವರು ಪೋಡಿವೇರು ಈ ರಂಗಿತರಂಗ ಪಂಪಿನ ಮೂವಿ ಪುರ ಬನ್ನಾಗ ಎಂಕುಲು ಇಲ್ಲಡೆ ಪ್ರಪೋನಾಗ ಎಂಕ್ಲು ಗಗ್ಗರದ ಸಬ್ದಗೆ ಏನಾದಿತ್ತು ಪಿರ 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 ತೂತಿನ ಪುರ ಉಂಟು ಆಕ್ಚುಲಿ ಈ ಸಿನಿಮಾಲ ಪಿದೈ ಬನ್ನಾಗ ಬಿಜಿಎಂ ದ ಉಂಡೆ ಮಸ್ತ್ ಪೋಡ್ ಕೊಂಜಿ ಅಪ್ಪಗನೆ ಪೋಡಿ ಮಿನಿ ಎರಡ ದೇವದೇವರ ಇಲ್ಲಡೆ ಪೋದು ಒಂಜಿರ ಗಂಧ ಮಿನಿ ಕೈಟ್ ಪತ್ತಿರಂದಂಡ ವೈಬ್ ಬೇತಲ ಕುಪ್ಪುಂದ ಸೊ ಆ ಫೀಲ್ ಗೊತ್ತಾಂಡೆ ಸಿನಿಮಾ ಪಂಡಾತೆ ವಿದೈ ಬನ್ನಗಲ ಆ ಜಗತ್ತುದಲ ಮಸ್ತ್ ಪೊರ್ತು ನಮ್ಮ ಬದುಕ ಒಂದುಲ್ಲ ಅಂದಂಡ ಐಟ್ ಗೆಂದದ ಅಂದರ್ಥ ಎಂಕಲ ಪ್ರಕಾರ ಇರ್ತದೆ ಮಕ್ಕಳು ಮಂದಿನ ವರ್ಕ್ಗೆ ಇದು ಪೂರಲ್ಲ ಇರಿಗೆ ಒಂದು ಎಡ್ಡೆ ಸಿನಿಮಾ ಆಡುದಂಡ ಐಕ್ ಮಾತೆಲ್ಲ ಸಾಥ್ ಕೊಡ್ಪೇರಂದ ಸೊ ಐಕ್ ಮಾತೆಲ್ಲ ಸಾಥ್ ಕೊಡ್ತಾರೆ ಮಕ್ಕಳು ಇತ್ತೊಂದು ಸ್ಕ್ರಿಪ್ಟ್ ಒಂದು ಬರುತ್ತೆ ಆಕ್ಟಿಂಗ್ ಸೈಡ್ ಹಿಡಿದು ಎಂಕುಲು ಅಂತದ ಕ್ಯಾಮ್ರಾ ಸೈಡ್ ಹಿಡಿದು ಸಂತೋಷ ಅದು ಪಡುತ್ತೆ ಎಡಿಟಿಂಗ್ ಸೈಡ್ ಹಿಡಿದು ಎನ್ನ ಪ್ರಕಾರ ಗಣೇಶ್ನ ಬ್ಯೂಟಿಫುಲ್ ಎಡಿಟಿಂಗ್ ನೆಟ್ ಅರೆಗೆ ಒಂದು ಜಾದು ಪೋ ಎಡ್ಡಿಜೆ ಒಂದು ಬೇತಲಕ್ಕೆ ಎಡಿಟ್ ಮಾಡ್ತದೆ ಏನಂತ ಬಂದು
ಸಂತೋಷ್ ಲಂಚನ ಮಂತೊಂದು ಪುನಗ ಆರು ಈತನೆಟ್ 6 ಮಂದಿನ ಸಿನಿಮಾ ಒಂಜಿ ಬೇತಲಕ ಟ್ರೈ ಮಂದಿರ್ನೆಟ್ ಅವಲ ಇರಕ್ ನೀಟ್ ತೋಜನ ಆ ನೇಚರ್ ತೋಜುಂಡು ಆ ನಮ್ಮ ಒಂಜಿ ಮಣ್ಣದ ಸೊಗಡನ್ ಬಂದಿರದೆ ಅವು ಈ ನೀಟ್ ಅದಿರಿ ಕನೆಕ್ಟ್ ಒಂದು ಬರ ಬರ್ಕೊಂಡು ಬೊಕ್ಕ ಆರ್ಟಿಸ್ಟ್ ಸೆಲೆಕ್ಷನ್ ಲಂಚನೆ ಎಲ್ಲಿ ಹಿಡ್ದು ನಲ್ಲ ಮುಟ್ಟಲ ಇತ್ತೆ ಎಲ್ಲಿದ ಜರ್ನಿ ಉಂಟು 1985 ತುಪುರ ಅಕುಲ ಇಂಕಲ್ ಅಂದ್ ಇಂಕುಲ್ ಎಲ್ಲಿ ಪುರ ಅಂಚನೆ ಇತ್ತದು ಪೋಪನ್ ಪಿಲಕ ಒಂಜಿ ನಾರ್ದಿರ್ ನೀಟ್ ಅದು ಮಾತೇರನ ಫೇಸ್ ಕಟ್ ಪುರ ನೀಟ್ ಅದು ಕರೆಕ್ಟ್ ಅದು ಜೆಪಿನ ಅದು ಪಡು ಎಂಕು ಪ್ರಾಬಬ್ಲಿ ಸೂರಜ್ನ ಕ್ಯಾರೆಕ್ಟರ್ ಅದ ಆ ಮೂಂಕೂನ್ ಕರೆಕ್ಟ್ ಅದು ಅಂಚನೆ ಒಂಜಿ ರಿಜಿಸ್ಟರ್ ಪಿಲಕ ಒಂಜಿ ನಾವು ಜನ ನಾರ್ದು ಬರ್ತದೇರಿ ಇದು ರುಕ್ಕುನ ಕ್ಯಾರೆಕ್ಟರ್ ಅಂಚನೆ ಪೂರ ಆ ಒಂಜಿ ಫೇಸ್ ಕಟ್ ನೀಟ್ ಎರ್ತವರ ಬೇಕರ ಅಮಿತ ಕಲಕ ಗ್ಯಾರಂಟಿ ಸೊ ಅವೊಂಜಿ ನೀಟ್ ಜನ ಅವನ್ ಕ್ಲೀನ್ ಮಂತೇರು ಸೊ ಅವು ಇರಗ್ ನೀಟ್ ಅದು ಕರೆಕ್ಟ್ ಆಗ ಐದು ಬೊಕ್ಕ ಇರಗ್ ಮಾತಿಲ್ಲ ಬಂಡದ ಎಡ್ಡೆ ಸಿನಿಮಾ ಒಂದು ಪ್ರಗ ಪೂರಲ ಕನೆಕ್ಟ್ ಒಂದೇ ಬರ್ಕೊಂಡು ಬಂದು ಅವು ಕನೆಕ್ಟ್ ಒಂದು ಬೈದಂಡು ಅಂಚದಿರಗ್ ನೀಟ್ ಸಿನಿಮಾ ತುಲಕ ನೀಟ್ ಸಿನಿಮಾ ತುಳುಟು ಮಸ್ತ್ ರೇರ್ ಆತ ಇರಗೆ ಬಟ್ ಅವೇ ಜನಕ್ಕುಲು ಇತ್ತ ಸ್ಟಾರ್ಟ್ ಆಯ್ನಿ ಈ ಜರ್ನಿ ಜನಕ್ಕುಲು ಎಂಚ ಅಂದ್ ಬಂಡ ಇರಗೆ ಎಡ್ಡೆ ಸಿನಿಮಾ ಅಂದನಾಗ ಇತ್ತ ಲಕ್ಕದಿಂಚ ಕುಲ್ದು ಏಪಮ್ಮೆ ಪೊಯ್ ಎಲ್ಲ ಪೊಯ್ಯ ಎಲ್ಲೊಂಜಿ ಪೊಯ್ಯ ಈ ಒಂಜಿ ಥಿಂಕಿಂಗ್ ಡುಪ್ಪೇರಿ ಎಂಕ್ಲಿಗ ದಾದ ಪಂಡ್ರಪ್ಪನ್ ಮಂಡ ಈ ಥಿಂಕಿಂಗ್ ಒಂಜಿ ವಾರಡ್ದು ಬೊಕ್ಕ ಮೀರಿನಂದಾಂಡ ಇದು ಏತೇ ಫುಲ್ ಕೊರಿಯರ್ ಅಡಲ ಎಂಕ್ಲಿಗ್ ದಾಲೆಜ್ಜ ಇಟ್ಟು ಒಂಜೇ ವಾರದ ಗೊಬ್ಬು ಗೊತ್ತಾಂಡೆ ಒಂಜಿ ವಾರದ ಯಾಪಂಡ ದುಂಬುಪುರ ಸಿಂಗಲ್ ಥಿಯೇಟರ್ ಇತ್ತು ಸಿಂಗಲ್ ಥಿಯೇಟರ್ ಡಿರೆಗೆ ಎತ್ತು 100 ದಿನ 500 ದಿನ ಸಿಂಗಲ್ ಥಿಯೇಟರ್ ಬಲಿ ಪಣಲ ಎಂಕ್ಲಿಗ್ ಲಾಭ ಆಪಿ ಗೊತ್ತಾಂಡೆ ಪ್ರೊಡ್ಯೂಸರ್ ಸೈಡ್ ಲಾಭ ಹೊಂದಿತ್ತು ಥಿಯೇಟರ್ ಸೈಡ್ ಖಾಲಿ ವಾರಗ್ ಒಂಜಿ ಇತ್ತು ಕಟ್ಟೆ ಅಂದಿತ್ತು ಇತ್ತು ಅಂಚತ್ ಇತ್ತ ಫಸ್ಟ್ ಮಾತ್ರ ಎಂಕುಲ್ ಮಲ್ಲ ಪರ್ಸೆಂಟೇಜ್ ಇರುಪ್ಪು ಅಕುಲ್ ಕಮ್ಮಿ ಪರ್ಸೆಂಟೇಜ್ ಇರುಪ್ಪೆ ಸೆಕೆಂಡ್ ವಾರ ಅನಾಗ ಅಕುಲ್ ಜಾಸ್ತಿ ಪರ್ಸೆಂಟೇಜ್ ಬೋಪಿರಿ ಎಂಕುಲ್ ಕಮ್ಮಿ ಅಪ್ಪ ಥರ್ಡ್ ವಾರ ಅಕುಲ್ ಜಾಸ್ತಿ ಒಂದೇ ಬೋಪಿರಿ ಎಂಕುಲ್ ಕಮ್ಮಿ ಒಂದೇ ಬೋಪಿ ಸೊ ಇದಕ್ಕೆ ಜನ ಥರ್ಡ್ ವೀಕ್ ಹಿಡಿದು ಬೊಕ್ಕ ಬರ್ಕ ಅಂಚಬರ ಬರ್ಕ ಬಂದ ಏನೊಂದು ಬತ್ತೆರಡ ಎಂಕ್ಲಿಗೆ ಅಲ್ಪ ದಾಲ ತಿಕ್ಕೆರಜಿ ಎಡ್ಡೆ ಸಿನಿಮಾ ತೂತಿಲ ಕಾದುಪ್ಪು ತೂಯ ಎಂಕುಲು ಸಿನಿಮಾ ತೂದ್ದಾಲ ಪ್ರಯೋಜನ ಜೊತೆ ಸಿನಿಮಾ ಮೊಬೈಲ್ಗೆ ಬತ್ತಿತ್ತ ಪೈರಸಿ ಅಣ್ಣ ಮುರಣಿಗೆ ರೆಡ್ ಬಂದು ಮನಮಲ್ಲ ಸಿನಿಮಾ ಪೈರಸಿ ಅದೇ ಬಕ್ಲ ಸಿನಿಮಾ ಕುಲ್ತೂತೇರು ಅಂಚಂದ ಬಂದು ಪ್ರೊಡ್ಯೂಸರ್ ಸ್ಯಾಟಿಸ್ಫ್ಯಾಕ್ಷನ್ ತೊಂದ್ರೆ ಆಪುಜಿ ಓ ಎನ್ನ ಸಿನಿಮಾನ ಕುಲ್ ತೂಯೇರಿ ಹೆಂಗ್ ಖುಷಿ ಇಕ್ಕಂಡು ನಾನು ಫಸ್ಟ್ ವೀಕ್ ತೂಯೇರು ಅಂದಾಂಡ ಸಿನಿಮಾದ ಪ್ರೊಡ್ಯೂಸರ್ ಫಸ್ಟ್ ಗೆಂದೋಡು ನೆಕ್ಸ್ಟ್ ಸಿನಿಮಾಗ ಮಕ್ಕಳು ಇತ್ತ ಈ ಎಡ್ಡೆ ಸಿನಿಮಾ ಬಂದೇರಿ ಇಂಕ ಪೋದು ಸಿನಿಮಾ ಗೆಂದಜಿ ಪಂದಾಂಡ ನೆಕ್ಸ್ಟ್ ಎಂಚ ಸಬ್ಜೆಕ್ಟ್ ಕೊರ್ಪಿನಿ ಮಕ್ಕಳು ಇಂಚಿನ ಜಡ್ಡ ಕತೆ ಉಪ್ಪು ಕುಡಂಜಿ ಪೋದು ಲಂಚ್ ಬೇಡ ಪೋದಕ್ಕೆ ಲಂಚ್ ಬೇಡ ದೆಪ್ಪರ ಆಸೆ ಉಂಡು ಐತನೆ ಬೈದಜಿ ಇಂದ ಪಂಡೇಡ ಸೊ ಆರ್ ಗೆಂದೋಡತೆ ಆರ್ ಗೆಂದೋಡು ನನ್ನ ಫಸ್ಟ್ ವೀಕ್ ಇಡ್ತೋಡು ಮಕ್ಕಳು ಇತ್ತನೆ ಬರೋಡು ಇತ್ತೆ ಶನಿವಾರ ಉಂಟು ಏತ ಡೆಡ್ ಮಂಡ ಐತರ ಉಂಡು ರಜೆ ಕೂಡ ಸೋಮವಾರ ಒಂಜಿ ರಜೆ ದಿಕ್ಕಿದಂಡೆ 25 ತಾರೀಕಿದ ಸೊ ಇಂದಿನ ಪುರ ಯುಟಿಲೈಸ್ ಮಂತ ಜನಕ್ಕಳು ರಪರಪ ಬತ್ತೇರಂದಾಂಡ ఒక వీక్ డేస్ ఇదే కొంత కమ్మి ఉప్పుడు లేకపోతే నార్మల్ డ్యూటీ టైమ్ వర్క్ ಬರೋಪುಂಡು ಬೈಯದ ಶೋ ಮಾತ್ರ ಇದೆ ಫುಲ್ ಆಪಿನ್ ಅಂಡ್ ಒಂದು ಸಂಡೇ ದೈನಿ ಏನೈತೆ ಮಧ್ಯಾಹ್ನದ ಬೊಕ್ಕದ ಶೋ ಉಂಡು ಸ್ಯಾಟರ್ಡೇದ ಸಂಡೇದ ಉಂಡು ಮಂಡೇದ ಉಂಡು ಅದ ಪ್ರಕಾರ ಬತ್ತನಂದಂಡ ಸೊ ಯಾನಿರಡಕೇನು ಕಟ್ಟೆ ಮಾರದಿರಿಗೆ ಪುದರ್ ಎಂಚೈರು ಈ ಕಟ್ಟೆ ಮಾರಂದೇ ಪರ್ಟಿಕ್ಯುಲರ್ ದಾದ ದಿಯರು ದಾಯಗ ದಿಯರು ಊರ್ದ ಪುದರ್ ಊರ್ದ ವಿತ್ ಪೋಡು ಊರ್ದ ಪುದರ್ ಬೋಡಿದ್ರೆ ಮಸ್ತ್ ಪುದರ್ ಚಾಯ್ಸ್ ಬಂದಿತ್ತು ನಮ್ಮ ಫ್ರೆಂಡ್ ಸರ್ಕಲ್ ಮನೆ ಕಾರ್ತಿಕ್ ಬಂದುಲೆ ಗಿರಿಕ್ ಬರೋದು ಆರು ಕಟ್ಟೆ ಮಾರ್ಬಂಡ್ ಎರಡು ಸಲ ಅಪ್ನ ಬೈಡೆ ಕೇಳು ಪುದರ್ ಬಟ್ ಎಂಗ್ಲೆ ಅವು ಹಾಕೊಂಡು ಒಂಚೂರು ಹೆಂಗ್ ಗೊತ್ತಿದ್ದಾನೆ ಅಲ್ಪ ಕ್ಷೇತ್ರ ಉಂಟು ಬಂದ ಅವು ಕಟ್ಟೆ ಮಾರ್ಬಂಡ್ ಪುದರ್ ನಮ್ಮ ಓಕೆ ಒಂದು ಉಪ್ಪ ರೆಡ್ ಬಂದಿರ್ತದೆ ಅಪ್ಪಜಿ ಅಪ್ಪನ ಕ್ಷೇತ್ರ ಉಂಟು ಬಂದಾಗ ಓಕೆ ಒಂದೇ ದಿಕ್ಕ ಬಂದ ಅಂಚ ಓಕೆ ಅಂಚ ನೀರಿಗೆ ಈ ಒಂಜಿ ದೈವದ ಕತೆ ಎಂಚ ಇರೆಗ್ ಬರೆಯರೆಗ್ ಒಂಜಿ ಇನ್ಸ್ಪೈರ್ ಆಯ್ತು ಎಂಚ ಇನ್ಸ್ಪೈರ್ ಮಾಡ ಅವ ಶಾರ್ಟ್ ಮೂವೀಸ್ ಮಾಡ್ತಿದ್ದ ದೈವದ ರಿಲೇಟೆಡ್ ಆಗಿ ಮಾಡ್ತಿದ್ದ ಬಟ್ ನಿಲ್ಲಡ್ಲ ಬಂದ್ರೆ ಆ ಶೇಡ್ದಾನೆ ಕತೆ ಒಂಜಿ ದಾದನ ಎಂಕ್ ಫಿಲ್ಮ್ ಫೀಲ್ಡ್ ಫಸ್ಟ್ ಬರ್ನಾಗ ಆ ಶೇಡ್ದ ಒಂಜಿ ಕತೆ ಬರೋದಿತ್ತು ನಂಚ ಅದು ಪಣ ಶಾರ್ಟ್ ಮೂವಿ ಆಲ್ರೆಡಿ ಮಲ್ತಿತ್ತು ಒಂಜಿ ಬೊಕ್ಕೊಂಜಿ ಶಾರ್ಟ್ ಮೂವಿಗೆ ಒಂಜಿ ಲೈನ್ ಬರೆದಿತ್ತು ಅವೇನು ಒಂಚೂರು ಓಕೆ ಸೊ ಯಾನ್ ಇರಡಕ್ಕೆ ಏನು ಮಾಡ ಇರೆಗ್ ಫಸ್ಟ್ ಈ ಸ್ಟೋರಿ ಅಪ್ರೋಚ್ ಮಾಡ್ನ ಇರ್ನ ರಿಯಾಕ್ಷನ್ ಎಂಚೈತು ಬಿಕಾಸ್ ಇರ್ನ ಫಸ್ಟ್ ಮೂವಿ ಸೊ ಇರೆಗ್ ಎಂಚ ಅಂಡ್ ಫಸ್ಟ್ ಗೆ ಎಂಕಂತೂ ನಂಬಿಕೆನೆ ಇತ್ತುಜಿ ಲೈಕ್ ಯಾನು ಒಂಜಿ ಆಕ್ಟ್ ಮನ್ಪೆ ಬಂದ್ ಪಂಡ ಇಂಕ ಆತ್ಮಲ್ಲ ಇಟ್ಟು ಒಂಜಿ ಆಪರ್ಚುನಿಟಿ ತಿಕ್ಕುನೊಂದು ಎಂದಿಜ್ಜಾಣ ಬಿಕಾಸ್ ಎಕ್ಸ್ಪೀರಿಯನ್ಸ್ ಆತಿಜ್ಜಾಣತೆ ಫಸ್ಟ್ ಮುಕುಲ್ ಸ್ಟೋರಿ ಪನ್ನಾಗ ಮನ್ಪುಗ ಅನ್ಸಂದಿತ್ತು ಪಂಡ ಎಕ್ಸೈಟ್ಮೆಂಟ್ ಪಂದ ದಾಲ ಇಜ್ಜಾಣ ಇಂಕ ಅಪ್ಪಗ ಸ್ಟೋರಿ ಪಂಡಿರ್ತು ಓಕೆ ಒಂಚು ಮಂತು ತೂಕ ಅಂದ್ ಬೊಕ್ಕ ಯಾನ್ ಏಪ ಸೆಟ್ಟಿಗೆ ಪೂರ ಪೋಯೆ ಶೂಟ್ ಪೂರ ಆಂತುಲೆ ಬೊಕ್ಕ ಇಂಕ್ ಒಂಜಿ ಬತ್ತನ್ ಗೊತ್ತಾನೆ ಒಂಜಿ ಎಕ್ಸೈಟ್ಮೆಂಟ್ ಪಂದ್ ಬತ್ತನ್ ಖುಷಿ ಉಂಡು ಮಸ್ತ್ ಅವಲ ಈತ್ ಮಲ್ಲ ಒಂಜಿ ಮೂವಿಡ್ ಇಂಚಿನ ಒಂಜಿ ಟೀಮ್ ದೊಟ್ಟಿಗೆ ಯಾನ್ ಮಲ್ತೊಂದುಲ್ಲೆ ಪಂದಾಂಡ ಮಸ್ತ್ ಖುಷಿ ಉಂಡು ಅವ ಎಂಕ್ಲ ಪುಣ್ಯಪ ನೋಡಿ ಎಂಕ್ ಓಜನ್ ಮಂಡ್ ಮಂದಿನ ಒಂಜಿ ಇಂಚ ಚಾನ್ಸ್ ಸಿಕ್ಕರೆ ಅಪ್ಪನ ಆಶೀರ್ವಾದಡೆ ಅಂತಿಕ್ಕದಿನಿ ಪನೊಲಿ ಮಸ್ತ್ ಖುಷಿ ನೆತ್ತ ಪ್ರಿಪರೇಷನ್ಸ್ ಎಂಚಿತ್ತು ಪ್ರಿಪರೇಷನ್ ಪಂಡ ಅವೇ ಅಪ್ಪಗ ಸ್ಟೋರಿ ಪಂದಿತ್ತರತೆ ಆಯ್ದು ಬೊಕ್ಕ ಒಂತೆ ಗ್ಯಾಪ್ ಇತ್ತಂಡು ಇಜ್ಜಿ ವರ್ಕ್ ಶಾಪ್ಸ್ ಅಂಚದಾಲ ಇಜ್ಜಾಂಡು ಪಂಡ ಇಂಕ ಇಂಚ ಡೈಲಾಗ್ಸ್ ಆತ್ ಪುರ ಇಂಚದಾಲ ಇಜ್ಜಾಂಡತೆ
ಅವು ಅನ್ಸನೆ ಆತಲ ಪ್ರಿಪ್ರೇಷನ್ ಬಂದಾಲ ಇಜ್ಜಾನ್ ಬಟ್ ಇರೊಂಜಿ ರೆಡಿ ಆದಿ ರೆಡಿ ಆದಿತ್ತೆ ಎಂಚಾಣನೆತ ಕಾಸ್ಟಿಂಗ್ ಪೂರ ಸೊ ಇತ್ತೆ ನಮ್ಮ ಕೆಲವರು ಒಂಜಿ ಸ್ಟೈಲ್ ಸ್ಟೋರಿ ಬರೆನಾಗನೆ ಒಂಜಿ ಕ್ಯಾರೆಕ್ಟರ್ ನೆನ್ನೊಂದು ಪೋಪೇರು ಐದು ಬೊಕ್ಕ ಅವಕ್ಕೆ ಎಂದು ಬೇರೆ ಮಂದ ಶೋಕ ಒಂದು ಸ್ಟೋರಿ ಬರೆಪೇರು ಕೆಲವೊಂದು ಜನ ಎಂಚ ಬರೆಪೇರು ಪಂಡ ಫಸ್ಟ್ ಫುಲ್ ಬರೆದಾದ ಬೊಕ್ಕ ಸೆಲೆಕ್ಷನ್ ದಾಪುಂಡು ಸೊ ಈರ್ನ ಎಂಚ ಸ್ಟೈಲ್ ಅಂದು ನಮ್ಮ ಕೆಲವೊಂದು ಕ್ಯಾರೆಕ್ಟರ್ ಫಸ್ಟ್ ಫಿಕ್ಸ್ ಆಗಿದೆ ಮತ್ತೆ ಒಂಜಿ ಅಂತ ಸ್ಟೋರಿ ಆದ ನಮ್ಮ ಸರೋಜನನ್ನು ಮೀಟ್ ಅಪ್ಪ ಜೆ ಪಿ ಅನ್ನ ಮೀಟ್ ಅಪ್ಪಾಗ ಅವು ಆ ಕತೆ ನಮ್ಮ ಸರೋಜನ ಪನಿಯರ ಪೋನಾಗ ಅಲ್ಗೊಂಜಿ ನೆಟ್ಟರಗೆರೆಗೆ ಸಿಮಿಲರ್ ಆಪಿನ ಒಂಜಿ ವಿಷಯ ಇತ್ತು ಮಿಡ್ಲ್ ಪೋರ್ಷನ್ ಓಕೆ ಅವು ಆ ಪಂಡ ಅಪ್ಪ ನೆತ್ತರಗೆರೆ ಶೂಟ್ ಪ್ಲಾನ್ ಅವನಿತ್ತು ಅಮ್ಮ ತುಂಬಿ ನೆತ್ತರಗೆರೆ ಬರ್ಕೊಂಡಂತೆ ಅಂಚ ಅದು ಅವು ಒಂಜಿ ಆ ನೆತ್ತರಗೆರೆ ವಿಷಯ ಇತ್ತಿನ ಹತ್ರ ಅವೊಂಜಿ ಮುಂಡು ಪನ್ನಗ ನಮ್ಮ ಈ ಕತೆ ತೊಡದೆ ಮಸ್ತ್ ಚೇಂಜಸ್ ಮಾಡ್ಕೊಡ ಓಕೆ ಪಣ ದಾದ ಮಲ್ತ ಕಾಂತಿತ್ತಾನ ವಿಷಯ ಒಂಜಿ ಎಲ್ಲಿಯ ವಿಷಯವು ನಾವೇ ತೆಪ್ಪೋಡು ನಾಡ ಕತೆ ಕೆಲವು ವಿಷಯ ತೆಪ್ಪೋಡಿತ್ತು ಚೇಂಜ್ ಮಾಡ್ಕೊಡಿ ಅಂಚ ಪಿರಾಯಿಕ್ ಕುಲ್ದು ಅಂತ ಮಾತ್ರ ಜೆಪಿ ನಡೆ ಪೋನ ಒಂಜಿ ಕ್ವಶನ್ ಒಂಜಿ ಕೇಳಿದ್ರೆ ಎಲ್ಲಿಯ ಪಣ ಮಾತಾ ಕ್ವಶನ್ ಕೇಳಿದ್ರು ಬಟ್ ಆಯ್ತು ಓ ನಮಕ್ ನಿಜ ಅದ ಹಾಕೊಂಡು ಅದ ಪನ್ನ ಕರೆಕ್ಟ್ ಅದ ಒಂಜಿ ಯಾರು ಎಲ್ಲಿಯ ಪಾಯಿಂಟ್ ಕೇಳಿದ್ರು ಓಕೆ ಒಂದು ನಂದು ಬಂತು ಅವು ಐಟ್ వచ్చి ವರ್ಕ್ ಮಾಡ್ತಾರೆ ಅಂಚ ಅದು ಒಂಜಿ ಅದು ಪಂಡ ಆ ಮೈನ್ ಕ್ಯಾರೆಕ್ಟರ್ ಪೂರ ಬೋಡಿತ್ತು ಇದಿತ್ತ ಕೆಲವೊಂಜಿ ನಾಟಕ ನಾಪಣದೆ ಬಯ್ಯಾನಗ ಮಾತ ನಾಟಕ ಓದಿತ್ತ ಪಂಡ ಏರಲ್ಲ ಆರ್ಟಿಸ್ಟ್ ತಿಕ್ಕು ಬಂದ ಐಟ್ ಜೆಪಿ ನನ್ನ ಟೀಮ್ ಐಟೆ ಸಾಧಾರಣ 10 ಜನ ಆರ್ಟಿಸ್ಟ್ ಕತೆ ಕರೆಕ್ಟ್ ఒక ముక్కుల మేరన పూర ప్రొఫైల్ అవే కిరిక్ ಯಾರ್ ಕಡಕ ಹೋಗಿದೆ ತೂಪ ಪಣ್ಣ ಮೇರೆ ತೂಪ ಎಕ್ಲಿಗ್ ರೌಂಡ್ ಫೇಸ್ ಪಣ್ಣ ನಮಿತಕ್ಕ ಫಿಕ್ಸ್ ಆಗಿತ್ತೆ ಕ್ಲೈಮ್ಯಾಕ್ಸ್ ಬಟ್ ನಮಿತಕ್ಕನ ಫೇಸ್ ಮ್ಯಾಚ್ ಆಗುತ್ತೆ ನೆಕ್ಸ್ಟ್ ಚೈಲ್ಡ್ ಐಕ್ ಅವು ಇಮೇರ್ ಇತ್ತು ಬಟ್ ಇಮೇರ್ನ ಪ್ರೊಫೈಲ್ ತೂ ಒಂದು ಕೊನೆ ಗೈಟ್ ಒಂಜಿ ಅಪ್ಪ ಮಂತ್ರಿ ಅದರ ಎಂತ ಬಾದಿತ್ತಿರ ಅವ್ರು ಒಂಜಿ ವೈಫ್ ಮ್ಯಾಚ್ ಆದಿತ್ತು ಅಂಚ ಅದು ಅಂಚ ಒಂಜೊಂಜಿ ಕ್ಯಾರೆಕ್ಟರ್ ಅಂಚ ಸೆಲೆಕ್ಷನ್ ಆದಿತ್ತು ಆಕಾಂಕ್ಷ ಆರು ಬೇರೆ ಮಂಚುಬಾಯಿ ಬರ್ಪೇರು ಬಟ್ ಅವು ಕ್ಯಾರೆಕ್ಟರ್ ಮಸ್ತ್ ಎಲ್ಲ ತೂದಿತ್ತ ಅವಾಗ ಮಂಚುಬಾಯಿ ಬರ್ಪೇರು ಒಂಜಿ ಉಳ್ಳೇ ಬಸ್ ತೂಲೆ ನಿಕ್ಲೆ ಓಕೆ ಅನ್ನೋದು ಬ್ಯಾರ್ಲ ಪಕ್ಕ ಓಕೆ ಅಂತ ಅಂಚ ಅದು ಮಾತ ಅಂಚ ಆಯ್ಕೆ ಯಾವ್ದು ಗೊತ್ತಿನ ಆಲ್ಮೋಸ್ಟ್ ಬರಡಗಡೆ ಇತ್ತಿನ ಕುಲು ಕೆಲವೊಂದು ನಮ್ಮ ಪಕ್ಕ ತೂದು ಸೆಲೆಕ್ಟ್ ಮಾಡ್ತೀನಿ ಸೊ ಶೂಟಿಂಗ್ ಅವೊಂದು ಇತ್ಲೆಕ್ಕನೆ ನಿಕ್ಲೆಗೆ ಎಂಚ ಅವೊಂದು ಪೋಂಡಿತ್ತೆ ಕೆಲವೊಂಜಿ ಸಲ ದೈವದ ಮೂವಿಂದ ಪನ್ನಗ ಕೆಲವೊಂಜಿ ದಾದಾಂಡ್ಲ ಒಂಜಿ ಆದಿಪ್ಪುಂಡು ಸೆಟ್ ಇಡತ್ತೆ ಒಂಜಿ ಶಾಕಿಂಗ್ ಲೆಕ್ಕ ಸರ್ಪ್ರೈಸ್ ಲೆಕ್ಕ ದಾದ ನಂಚದಲ್ಲ ನಮ್ಮ ಈ ಸೆಟ್ ಅಂಚದಲ್ಲ ಆತ ನಾನು ಎಂಕುರದೆ ಎಂಕು ಪಂಡ ಒಂಜಿ ಅಂಚಿನ ಅಡ್ಡ ಪಂಪಿನಂಚಿನ ವಿಷಯ ಶಾರ್ಟ್ ಮೂವೀಸ್ ಮಲ್ಪನದಲ್ಲ ಅಂಚ ಗೊತ್ತಾಗ್ತದೆ ಓಕೆ ಎಟ್ಲ ಗೊತ್ತಾಗ್ತದೆ ಏನ್ ಮಸ್ತ್ ಬಿಲೀವ್ ಮಾಡ್ತಾರೆ ಅಂಚ ನೆಟ್ ಕೆಲವೊಂದು ವಿಷಯ ನಮಕ್ ನಮ್ಮ ದಾದನ ಜೆನ್ನು ದುಪ್ಪ ಗೊತ್ತಾಂಡೆ ಅವು ಆವಂತೆ ಬೇತೆ ರೀತಿ ಆದುಪ್ಪುನದೆ ಅಪ್ಪ ನಮಕ್ ಓಕೆ ಜಾಯ್ ಜತ ಬಟ್ ಅವು ಬೇತೆ ರೀತಿ ರಾತ್ರಿ ಬೋಡಿತ್ತಿನಿ ಆಕ್ಚುಲಿ ಪಂಪಿನ ಬೊಕ್ಕ ಇಕ್ಲೆ ಗೊತ್ತಾರ ಮಸ್ತ್ ಅವು ಪಂಡ ಎಂಚಿನ ಆದಿತ್ತನಲ್ಲ ಅವು ವಿಷಯ ಅಂತ ನಮ್ಮ ಸಿನಿಮಾದ ಉಲ ಏರ್ ಬತ್ತಿತ್ತು ನಾಡಲ್ಲ ಅವು ಕರೆಕ್ಟ್ ಕತ್ತು ಕುಲ್ಲದಿರ ಪ್ರೊಡ್ಯೂಸರ್ ಹಿಡಿದು ಬರ್ತಿನ ಮಾತಾಡ ಅವು ಪ್ರೊಡಕ್ಷನ್ ದಿಕ್ಕುಜಿ ನಾಡಿ ಇದು ಮಲ್ಲ ರೀತಿ ಸಿನಿಮಾ ಅಂತ ಸೊರಜನ್ ನಡೆ ಪೋಪುಜಿಂದ ಎಂಕುಲು ದಾದ ಫಸ್ಟ್ ಏನದಿತ್ತ ಆ ಸಬ್ಜೆಕ್ಟ್ ಇತ್ತ ಫಿಲ್ಮ್ ಬೊಕ್ಕ ಬೊಕ್ಕ ಒಂಜೊಂಜಿ ವಿಷಯ ಬರ್ತದೆ ಒಂಜೊಂಜಿ ತಪ್ಪಾಗ್ಲ ಒಂಜಿ ರೀಸನ್ ಬರಿಯಾಗ್ಲ ಒಂಜಿ ರೀಸನ್ ಓಕೆ ಸ್ವರಾಜ ನಡಕೆ ಏನಾಡ ಈ ರೀತಿ ನಾರ್ಮಲ್ ಅದೊಂಜಿ ಪಾತ್ರನ್ ಚೂಸ್ ಮನ್ನಾಗ ಮೀನ್ ಅದಿರ್ ದಾದೇನ ಒಬ್ಸರ್ವ್ ಮನ್ಪೋರ್ ಈ ಪಾತ್ರ ಎಂದೆತ್ತೋ ನೋಡಪ್ಪನ್ನ ಕಾರ ಇಪ್ಪುನದೆ ಆಕ್ಟಿಂಗ್ ಆತೆ ಹೆಂಗ್ ಪಂಡ ಹೆಂಗ್ ನೆತ್ತ ಕತೆ ತಬಿತಿ ಅಂದಾತೀನಿ ನಾನು ಪ್ರಾಬಬ್ಲಿ ದಾಲ ದೆತ್ತನ ಪರ್ಫಾರ್ಮೆನ್ಸ್ ಇಟ್ಟುಂಡು ಪಂದ ನೆಟ್ ಪರ್ಫಾರ್ಮೆನ್ಸ್ ಇತ್ತನ ಬಟ್ ದೆನ್ ನಾರ್ಮಲ್ ಕಾಮನ್ ಕ್ಯಾರೆಕ್ಟರ್ ಆಗಿತ್ತು ಬಟ್ ಹೆಂಗ್ ನೆತ್ತ ಕತೆ ಇಷ್ಟ ನೆಟ್ ಇತ ಏರೆ ಆಕ್ಟ್ ಮಂತ್ ಇತ್ತಡಲ್ಲ ಕತೆನ ಹೀರೋ ನೆತ್ತ ಪಂಡದೆ ಒಂಜಿರ ಗಂಧನೆ ಮಲ್ಲ ಅಂತ ಬಂದು ಎಂಕ್ಲು ಪೂರ ಒಂಜಿ ಪಾತ್ರ ಲೈಟ್ ಹೀರೋ ಪೂರೆಲ್ಲ ವಿಲನ್ ಎಂಕ್ಲು ಪೂರ ಐಕೊಂಜಿ ಆ ಒಂಜಿರ ಗಂಧದ ಸುತ್ತ ತಿರುಗುನಂಚಿನ ಒಂಜಿ ಪಾತ್ರ ತಿರುಗೊಂಡು ಸೊ ಹಿಂಗ್ ಕತೆ ಇಷ್ಟ ಅದೇನೋ ತೋಂದಿನಿ ಬೇತೆ ಸಿನಿಮಾಲ್ ಪೂರ ಬನ್ನಗ ಹೆಂಗ್ ಕೊಟ್ರೆ ಎನ್ನ ಕ್ಯಾರೆಕ್ಟರ್ ಬುಡ್ದು ಒಂಜಿ ಬೇತಲ ಕ್ಯಾರೆಕ್ಟರ್ ಪ್ಲೇ ಮನ್ಪರ ಆಸೆ ಇತ ಗುರುವನ ಕ್ಯಾರೆಕ್ಟರ್ ಅದು ಪಡು ಅತ್ ಬೇತೆ ಇಟ್ಲೆ ಯಾನತ್ತಂಜಿನ ಒಂಜಿ ಕ್ಯಾರೆಕ್ಟರ್ ಹಿಂಗ್ ಪ್ಲೇ ಮನ್ಪಡ ಪನ್ಪಿನ ಆಸೆ ಹಿಂಗ್ ಪ್ರತಿ ಟೈಮ್ ಅಲ್ಲ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಓಕೆ ಸೊ ಯಾನು ಎರಡಕ್ಕೆ ಏನು ನೋಡ ಐತೆ ಸ್ವರಾಜ್ ಬಾಯ್ ನೋಟ್ ಗೊಂಜಿ ಆಕ್ಟ್ ಮನ್ನನೆ ಒಂಜಿ ಮಲ್ಲ ಖುಷಿತ ವಿಷಯ ಸೊ ಇರಿಗೆ ಹೆಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಆಯ್ತು ಅವೇ ಫಸ್ಟ್ ಡೇ ಎಂಕಿತ್ತನದೆ ಶೂಟ್ ಅಪ್ಪಗ ಹಿಂಗ್ ಕಾರ್ನೊಟ್ಟುಗು ಸೀನ್ದಾಲ್ ಇಜ್ಜಾಂಡ್ ಬಟ್ ಫಸ್ಟ್ ಡೇ ಐ ಥಿಂಕ್ ಯಾನಡ ದಾಲ ಪಾತೆಡ್ದಿನಿ ಇಜ್ಜಿದೋಜು ಪಂಡ ಒಂಜಿ ಪೋಡಿ ಅಪ್ಪನ ದೇತ್ ಪಂಡಲ ಮೂವಿಟ್ ಪುರ ತೂದು ಸೀನಿಯರ್ ಆಕ್ಟರ್
ಅವು ಒಂಜಿ ಪೋಡಿಗೆ ಎತ್ತನ್ ಪಾತಿರ್ದಿನಿ ಐತ ಬೊಕ್ಕ ಎಂಕ್ ಆರ್ನೊಟ್ಟುಗು ಸೀನ್ಸ್ ಪೂರ ಎತ್ತನಂತೆ ಅಪ್ಪಗ ಪೂರ ಎಂಕ್ ಆ ರೆಡ್ಡೆ ಪಂದು ಕೊರೊಂತೇರ್ ಆ ರೆಡ್ಡೆ ಮೆಂಟರ್ ಪನೋಲಿ ಎಡ್ಡೆ ಪಂಡ ಇತ ಡೈರೆಕ್ಟರ್ ನಕುಲಿ ಅಲ್ಪ ಬರೊಂದಿಜ್ಜಿ ಪಂಡ ಕೆಲವು ಜವು ಅವು ಸಾಂಗ್ ಗೊತ್ತುಂಡತೆ ಫೀಲ್ ಬರೊಂದಿಜ್ಜಿ ಪಂಡ ಆರ್ ಪಾತಿರ್ಪ ಒಂದು ಮಲ್ತೊಂದಿತ್ತೇರ್ ಗೊತ್ತಂಡೆ ಮನ್ಪುಲೆ ಆಪುಂಡು ಪಂದು ಕೊರೊಂತೇರ್ ಇಂಚ ಮನ್ಪೊಡೊಂದು ಸೊ ಅರೆಗ್ ಥ್ಯಾಂಕ್ಸ್ ಪನೋಡು ಆಕ್ಚುಲಿ ಅವು ಕೆಮಿಸ್ಟ್ರಿ ಆದ್ ವರ್ಕ್ ಅದನ್ ಪಂಡ ವರೇರ್ದು ಎಂದೆ ಪನೋಲಿ ಓ ಬೆಸ್ಟ್ ಅಂದ ಪನೋಣ್ಣ ಇರೆಗ್ ಈ ರೊಮ್ಯಾಂಟಿಕ್ ಸೀನ್ಸ್ ಇರೆಗ್ ಓಕೆನಾತ್ ಈ ಫೈಟಿಂಗ್ ಒಂಜಿ ಆ ಥ್ರಿಲ್ಲರ್ ಆ ಟೈಪ್ ದ ಜಾನರ್ ಇಷ್ಟ ಆಪ್ನಿರಿ ಇರ್ಡನೆ ಓಲಾಪ್ ಎಂಕ ಅಲ್ಲ ಒಂಜಿ ಕೋಡಿಡ್ ಮಾತ್ರ ಒಂಜಿ ಉಂದಾತಿನ್ ರಾಕೇಶ್ ನ ಡೆತ್ ಅಣ್ಣತೆ ಐಟ ಒಂಜಿ ಪನಿ ಮೈಂದ ಒಂಚಿದ ಲಿರಿಕ್ಸ್ ಮೈಂದ ಪನಿತ ಅವು ಲಿರಿಕ್ಸ್ ಬರ್ತಾರ ಫ್ರೆಂಡ್ ಅವು ರಾಕೇಶ್ ಆನಿ ಡೆತ್ ಅವಳು ಉಂದಾತಂಡು ಆ ಸೀಕ್ವೆನ್ಸ್ ಅವೊಂದು ಅಲ್ಪ ಒಂದು ಮನಿಗ್ ಪೂಜಲ್ ಯಾನ್ ಐದು ದುಂಬು ಪನಂದ್ ಆನಿ ಯಾನ್ ಪನ್ನಗ್ಲ ರಿಯಾಕ್ಟ್ ಅವೊಂದಿಜ್ಜಲ್ ಐದು ಲಾಸ್ಟ್ ಬುಲ್ತ್ ಪಂಡಲ್ ಎಂಟ ಇಂಚ ವಿಷಯ ಫ್ರೆಂಡ್ ಆರ ಕುಮಲಿನ್ ಸರಿ ಮನ್ಪಡದು ಕ್ಯಾಮ್ರಾ ದೀತೇರು ಪಾತಿರ್ಪದ ಕೆಂಚಲ ಒಂಚ ಫಾರ್ಮ್ ಬರ್ತದ ಆನೆ ಅವು ಇತ್ತೆಲ್ಲ ಈಗ ಒಂದು ಸ್ಕ್ರೀನ್ ಇಟ್ಟು ತೂನಾಗ ಆ ದಿನ ನೆನೆ ಬರ್ಪಣೆ ಆಯ್ನ ರಾಕೇಶ್ ನಂಡಲ ನೆನೆ ಬರ್ಪ ಸೊ ಅವು ಒಂಜಿ ಮೆಮೊರಿ ಒಂದು ಲಂಚ್ ಬೈನ ನೆಟ್ ದಾಸಂಡ ಮಸ್ತ್ ಜನ ನಮಕ್ ರಿವ್ಯೂ ಕೊರ್ನಾಗಲ್ಲ ನಮ್ಮ ಬ್ಯಾಕ್ ಸ್ಟೇಜ್ ರಿವ್ಯೂ ಕೇರ್ನಾಗಲ್ಲ ಮಸ್ತ್ ಜನ ಪನೊಂತಿನ ವಿಷಯ ಲಂಚ್ ಬೈನ ಆಕ್ಟಿಂಗ್ ದ ಬಗ್ಗೆ ಬಿಕಾಸ್ ಎಂಕ್ಲರ್ನ ಮೀರಾಡ್ ತೂದಿತ್ತ ನೆತ್ತರಿಕೆ ರೆಟ್ಲ ತೂದಿತ್ತ ಒಂಜಿ ಮಾಸ್ ಲುಕ್ಕಡೆ ಇತ್ತಿಪ್ಪೇರು ಬಟ್ ನೆಟ್ ಒಂಜಿ ಎಮೋಷನ್ ಶೋಕ್ ಕ್ಯಾರಿ ಮಲ್ತೇರು ಪೂರ ಒಂಜಿ ಅಚ್ಚುಕಟ್ಟಾದ ಬೈದಿನ್ ಸೊ ನೆತ್ತ ಕ್ರೆಡಿಟ್ ಎಂಕ್ಲು ಏರಿಗೆ ಡೈರೆಕ್ಟರ್ ಕೊರಡಾತ್ ಅರ್ನ ಪ್ರಿಪರೇಷನ್ಸ್ ಎಂಚಂದ ವಿಷಯದ ಬಣ್ಣ ಇಂಕುಲು ಆ ಕ್ಯಾರೆಕ್ಟರ್ ಲಂಚ್ ಬಾಯ್ ಮಲ್ಪೇರಂದಾನೆ ಉಂಡದೆ ಇಂಕುಲು ಫಸ್ಟ್ ಬೋದು ದಾದ ಮಲ್ತದೆ ಪಂಪಿನ ವಿಷಯ ಉಂಡದೆ ಅವೆನ್ ತುಯ್ಯ ಪಂಡ ಕೆಲವೊಂದು ಇದು ಮಲ್ತಿದ್ದೇನೆ ನೀವು ಲವ್ ಯು ದಿಯಾ ಅವರ ಮಲ್ತಿದ್ದೇನೆ ಅವು ಫುಲ್ ಲವ್ ಯು ದಿಯಾ ಒಂದು ಜೊತೆ ಕಡಮೋಜಿ ವಿಷಯ ಇತ್ತಿಲ್ಲ ಪೂರ ತೂನಾಗ ಈ ಕ್ಯಾರೆಕ್ಟರ್ ಅದೇ ಮಲ್ಪೋಲಿ ಇತ್ಲೇಗ ಆಡ್ ಒಂದ ಮಲ್ಪೇ ಬಂದು ಬಟ್ ಆರು ಐಕ್ ಇನ್ವಾಲ್ವ್ ಆಗ್ತಿನ ರೀತಿ ಬಾರಿ ಶೋಕು ಪಂಡ ಪ್ರೊಡ್ಯೂಸರ್ ಅಂದ್ರೆ ಫೀಲ್ ಆಗ್ತಿತ್ತು ಪ್ರೊಡ್ಯೂಸರ್ ನಮ್ಮ ಎಂಚ ಪನೋಡು ಮನ್ಪಿನ ನವಿಚಾಡ ಆರು ಪನೊಂತೇರು ಮಲ್ಲ ಏತ್ ಟೇಕ್ ಆಡಲ್ಲ ಮಲ್ಲ ಓಕೆ ಮನ್ಪಿನ ತುಂಬ ಕರೆಕ್ಟ್ ಆಡ ಮಾತ್ರ ಓಕೆ ಮಲ್ಲ ಅಂದ್ರೆ ಮಸ್ತ್ ಪಂಗ ಬೈದ ಪಂಡ ಇದೇದು ಬೈಯಾರ್ದು ನಮ್ಮ ಕಾಣೆ ಮುಟ್ಟ ಶೂಟ್ ಮಾಡ್ತದ್ದು ಕೂಡ ಕಾಣೆ ಇರ್ದಾರ ಮಧ್ಯಾಹ್ನ ಮುಟ್ಟ ಶೂಟ್ ಮಾಡ್ದೇವು ಪಂಡ ರೆಸ್ಟೇ ಮಲ್ಪ ಅಂದ್ರೆ ಕಾಣೆ ಮುಟ್ಟ ಕಾಣೆ ಕೂಡ ಮಧ್ಯಾಹ್ನ ಮುಟ್ಟ ಶೂಟ್ ಆಗ್ತಿದ್ರು ಅಂಚ ದಾರು ಐ ಕಾತ್ ಆಡೋ ಡೆಡಿಕೇಶನ್ ಬೋಡಿ ಇದು ಹೆಚ್ಚಿನಲ್ಲ ಡೆಡಿಕೇಶನ್ ಇತ್ತಿನ ದಾಲ ಅಂತಲ್ಲ ನಮ್ಮೊಟ್ಟಿಗಿತ್ತೆ ಆಕಾಂಕ್ಷೆ ಉಳ್ಳೇರಿ ಈ ಒಂಜಿ ಸಿನಿಮಾಡು ಭವ್ಯ ಆದ ಆಕ್ಟ್ ಮಂದಿರು ಸೊ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಫಸ್ಟ್ ಅನ್ಕೇನ್ವೆ ಇರ್ನ ಒಂದು ಫಸ್ಟ್ ಮೂವಿಯ ಅತ್ತೆಂಚ ಫಸ್ಟ್ ಬಿಗ್ ಸ್ಕ್ರೀನ್ ತುಂಬ ಒಂಜಿ ಶಾರ್ಟ್ ಮೂವಿ ಮಂದಿತ್ತೆ ಲಾಂಗ್ ಟೈಮ್ ಬ್ಯಾಕ್ ಸೊ ಇನ್ನು ಫಸ್ಟ್ ಬಿಗ್ ಸ್ಕ್ರೀನ್ ಮೂವಿ ಎಂಚಾಂಡ್ ನೆತ್ತ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಆಂಡ ಒಂಜಿ ದಿನ ಶೂಟ್ ಇತ್ತೀನಿ ಎಂಕ ಕಾಂಡೆ ಹಿಡ್ದು ಒಂಜಿ ಮಧ್ಯಾಹ್ನ ಮುಟ್ಟ ಇತ್ತಂಡ ಲಂಚ್ ಸಣ್ಣ ಆಕ್ಟಿಂಗ್ ಲಂಚ್ ಮಲ್ಲ ಎಂದು ಸೊ ಮಸ್ತ್ ಖುಷಿ ಆಂಡ ಸೊ ಓವರ್ ಆಲ್ ಸೆಟ್ ಪೂರ ಎಂಚಾಂಡ್ ಸೆಟ್ ಆತು ಎಂಕ ಮಿಂಗಲಾಡೆ ಟೈಮ್ ತಿಕ್ಕಿಜಿ ದಾಯಪಂಡ ಎಂಕ ಒಂಜೆ ದಿನ ಇತ್ತಿನತೆ ಬಟ್ ಏತು ಪೂರ್ತಿ ಇತ್ತೆ ಅಲ್ಪ ಅವು ಮಸ್ತ್ ಕಂಫರ್ಟೇಬಲ್ ಆದಿತ್ತನ ಮಸ್ತ್ ಫನ್ ಇತ್ತನ ಆಕ್ಚುಲಿ ಅವು ಯಾರು ಲಂಚ್ ಸರ್ಲ ಲೈಕ್ ಡೈಲಾಗ್ ಪೂರ ಚೂರು ಇನ್ನು ಯಾರು ಲಂಚರ್ ಇತ್ತೆ ಆ ಲಂಚ್ ಸೊ ನಮಕ್ ಅವು ಇನ್ನು ಜೆಲ್ಲ ಅಂಡು ಚೂರು ಒಟ್ಟಿಗೆ ಕರೆಕ್ಷನ್ಸ್ ಪೂರ ಅಂತಂದಿತ್ತ ಸೊ ಇಟ್ ವೆಂಟ್ ವೆಲ್ ಆಕ್ಚುಲಿ ಫನ್ ಇತ್ತು ಸೊ ನಾನು ಹೇಳಕ್ಕೆ ಏನಂಡ ಇಂದು ರಿಯಲ್ ಸ್ಟೋರಿಯಾ ಅದ್ ಪಂಡ ಈ ಕೆಲವು ನೆಟ್ ಒಂದು ಇನ್ಸಿಡೆಂಟ್ಸ್ ಪೂರ ಹಾಕೊಂಡು ಗೊತ್ತಾಂಡಿ ಇಂದು ರಿಯಲ್ ಆದ ನಡತಿನ ಸ್ಟೋರಿನ ವಿಜುವಲೈಸ್ ಮಂತಿನ ಅತಿ ಎಂಚ ರಿಯಲ್ ಕಾಲ್ಪನಿಕನೆ ನಮ್ಮ ಉಲ ಇದಾದ ಪಂಡ ಒಂಜಿ ಲೈನ್ ಇತ್ತು ನದ್ ಪಂಡತೆ ಐತ ಮಿತ್ತು ಬಿಲ್ಡ್ ಆಯ್ತು ಮಸ್ತ್ ಸಲ ಆಯ್ತು ವರ್ಕ್ ಮಾಡ್ತದ ನಾ ಸ್ಕ್ರಿಪ್ಟ್ ಮಿತ್ತು ಪಂಡ ಒಂಜರ ವರ್ಷ ಆಯ್ತು ಮಿತ್ತಿತ್ತದೆ ಒಂಜಿ ಕಂಪ್ಲೀಟ್ ಆದ್ಬೇಕು ಪಂಡದೆ ಸ್ವರಜನೆ ಆಯ್ತು ಒಂಜಿ ಪೋಷನ್ ಇಂಚ ಪಂಡೆ ಬಂದು ಪಿರ ಈ ಖಾತೆ ಟೈಮ್ ಕೊಡ್ತು ಪಿರ ವರ್ಕ್ ಮಾಡ್ತಾವೆ ಆತು ಉನಾತ್ ನಾ ವಾಸ್ಟ್ ಮಸ್ತ್ ಬೇಲೆ ಸೊ ಇತ್ತೆ ಪನ್ನೊಡಂಡ ನೆತ್ತ ಕ್ಯಾಮರಾದ ಬಗ್ಗೆ ಟೀಮ್ ದ ಬಗ್ಗೆ ಮ್ಯೂಸಿಕ್ ದ ಬಗ್ಗೆ ಎಸ್ಪೆಷಲಿ ಮ್ಯೂಸಿಕ್ ನಮ್ಮ ಮುಗಿತದ ಪಿದೆ ಬನ್ನಾಗ ಅವೇ ಪುಂಡ್ರ ಮ್ಯೂಸಿಕ್ ನಮ್ಮ ಬಾಯ್ ಅಂಚನೆ ಫೋನ್ ಉಪ್ಪುಂಡು ಸೊ ಐತ ಬಗ್ಗೆ ನಮಕ್ ಓವರ್ ಆಲ್ ಟೀಮ್ ಏತ್ ಸಪೋರ್ಟಿವ್ ಆದಿತ್ತು ಐತ ಬಗ್ಗೆ ಟೀಮ್ ಇಂಪಾರ್ಟೆಂಟ್ ಇತ್ತೆ ಕತೆ ನಮ್ಮ ಪನ್ಪದು ಕತೆದ ಬಗ್ಗೆ ಅದು ಪಡು ಅವರು ಎಂಕಲ ವರ್ಕ್ ಸ್ವರಜನೆ ಆಕ್ಟರ್ ಅದು ಬತ್ತು ಅದನ್ನ ವರ್ಕ್ ಮಾಡ್ಬೋದು ಬಟ್ ಟೀಮ್ ವರ್ಕ್ ಬಂತು ನೋಡತ್ತೆ ಮಸ್ತ್ ಇಂಪಾರ್ಟೆಂಟ್ ಓವೇ ವಿಷಯ ಸಿನಿಮಾದ ಓವೇ ವಿಷಯ ಇನ್ನು ಪಕ್ಕ ಟೀಮ್ ತಿಕ್ಕದ ಪಂಡ ಯಾನು ಶಾರ್ಟ್ ಮೂವೀಸ್ ಐಟ್ ಇತ್ತಿನ ಟೀಮ್ ಅವು ಇದು ಎನ್ನ ಶಾರ್ಟ್ ಮೂವಿ ವಿಷಯ ಐಟ್ ಗಣೇಶನೇ ಎಡಿಟರ್ ಅದಿತ್ತೀನಿ ಡಿಒಪಿ ಅದು ಸಂತಾನೇ ಇರ್ತೀನಿ
ಅಂಚ ಕಾರ್ತಿಕ್ ಮುಲ್ಕಿ ಆ ಸೈಡ್ ಬಟ್ ಸಚಿನ್ ಸೈಡ್ ಬಟ್ ಅರೇಕ್ ಗೊತ್ತಿದ್ದೀನಿ ಹೆಂಗ್ ಗೊತ್ತಿದ್ದ ಕಾರ್ತಿಕ್ ಮುಲ್ಕಿ ಬಟ್ ಪಂಡೆ ಕಾರ್ತಿಕ್ ಮುಲ್ಕಿ ನೆಕ್ ಮ್ಯೂಸಿಕ್ ಕಾರ್ತಿಕ್ ಮುಲ್ಕಿ ಮಲ್ಪಡ್ ಪಂಡ ಸ್ಕ್ರಿಪ್ಟ್ ಕಂಪ್ಲೀಟ್ ಆದ ಯಾನ್ ಪಂಡ ಗೊತ್ತು ಮ್ಯೂಸಿಕ್ ಕಾತು ಮಲ್ಲ ಸೆನ್ಸ್ ಇದ್ದು ಪಂಡ ಕೇರ್ನ ಮಾತ್ರ ಹೆಂಗ್ ಟೆಕ್ನಿಕಲ್ ಆದ ಮ್ಯೂಸಿಕ್ ಬಗ್ಗೆ ಅದು ಗೊತ್ತು ಬಟ್ ಪೋಯಿ ಕೇರ್ನಾಗ ಇಷ್ಟ ಅನ್ನದ ಆರೆಪ್ಪಾಡು ಬಟ್ ಕೇರ್ನಾಗ ಮಾತ್ರ ಪಕ್ಕ ಅವಡೆ ಬಂದು ಹೋದಿತ್ತ ನೈಟ್ ಹೋದು ಅದ್ರ ಕತೆ ಪುರ ಬಂದ ಇಂಪ್ರೆಸಿವ್ ದಾದ ಮಲ್ದಿದ್ದೀರಿ ನಾನು ಆಲ್ರೆಡಿ ಮಸ್ತ್ ಸಾಂಗ್ಸ್ ಪುರ ಮಲ್ದಿದ್ದೀರಿ ಗೊತ್ತಾಗ್ತದೆ ಪುರ ಮಸ್ತ್ ಅಲ್ಲಿ ಪುರ ಕೇಳೋದು ಮನೆಗೆ ಹೆಂಗೆ ಸೂಪರ್ ಆಡ್ತದೆ ಪಂಡ ಕೆಲವೊಂದು ವಿಷಯ ಎತ್ತಿನ ನನ್ನ ಅದು ಬರ್ಪಿನಂಚಿನ ವಿಷಯ ಎಲ್ಲ ಬಾರಿ ಎಡ್ಡೆ ಇತ್ತು ಅಂಚದ ಅದನ್ನ ಆಯ್ಕೆ ಅಂತ ಬೊಕ್ಕ ಒಂದು ಮಕ್ಕಳು ಜನ ಆಲ್ರೆಡಿ ಯಾನ್ ಶಾರ್ಟ್ ಮೂವಿ ಮಲ್ಪುರಾಗನೇ ಸಂತ ನಿತ್ತೀರ ನಾನು ತುಂಬಾ ಕಸ್ಕತ್ ನಿತ್ತೆ ಫುಲ್ ಮಲ್ತಾ ಇರ್ತದೆ ಗಣೇಶ ನಿತ್ತ ಮಾತಾಡಿಟ್ಲ ಆರೇ ಎಡಿಟರ್ ಅದು ಒನ್ ಆಫ್ ದ ಕೋಸ್ಟಲ್ ವುಡ್ ದ ಮೇನ್ ಎಡಿಟರ್ ಆ ರೀತಿ ಗಣೇಶ್ ನಿರ್ಚಲ್ ಬಂದದೆ ಅಂಚ ಮಾತಾ ಟೀಮ್ ಗೊತ್ತಾಡಿತ್ತೆ ಆರ್ಟ್ ವರ್ಕ್ ಮಾಡ್ತಿದ್ದೆ ಬೊಲಲ್ ಫಿಲ್ಮ್ಸ್ ದ ನಮ್ಮ ಟೀಮ್ ದ ನಿಜವನೇ ಪೇಮೆಂಟ್ ಕಾಸಿಗೋಸ್ಕರ ಅಂತ ಅಕುರು ಕಾಂಡೆ ಬೇಲೆ ಇರ್ಬೋದು ನೈಟ್ ಬರ್ತದೆ ಕಾಂಡೆ ಮುಟ್ಟ ಬೆಂತಿನಲ್ಲಿ ಈ ಮುಗಿಯಪುರ ಅಕುಲು ಆತ್ ಎಫರ್ಟ್ ಬರ್ ನಮ್ಮ ಸಿನಿಮಾ ಮಾತೆಲ್ಲ ವರ್ಕ್ ಮಾಡ್ದೆ ಅಂಚ ಟೀಮ್ ದ ಮಿತ್ತೆ ಪಲ ವಸ್ತು ಇತ್ತೆ ಈ ಒಂಜಿರೆ ಗಂದಡ್ ಆ ಒಂಜಿ ವಿಜುವಲೈಸೇಷನ್ ಉಂಡತೆ ಅವಿರೆಗೆ ಎಂಚಾಣ್ ಫಸ್ಟ್ ಕೇರ್ನಗನೆ ಈರ್ ಮಿನಿ ಸ್ಟೋರಿ ಇನ್ವಾಲ್ವ್ ಆದಿತ್ತಾರ ಈ ಚವ ಎಂಕ ಅವು ಯಾರು ಬತ್ ಪನ್ನಾಗ ಎಂಕ ಒಂಜಿ ನೆತ್ತರಕೆರೆ ಕನೆಕ್ಟ್ ಆದಿತ್ತು ನಡೆದತ್ರ ಪನೋಡೆ ಅಂಡದ ಪಂಡ ಎಂಕಲ್ ಫಸ್ಟ್ ರಿಲೀಸ್ ಆಪುಣ ಗೊತ್ತಿತ್ತು ಎಂಕ್ಲಿ ಅವು ಎಲ್ಲ ಒಂಜಿ ಬಕ್ಕ ಸಿನಿಮಾ ರಿಲೀಸ್ ಆಗಿ ಬಕ್ಕ ಚ ಪಂಡ್ರೆ ಬಲ್ಲಿತ್ತು ಯಾನೈಟ್ ಉಲ್ಲನೋ ಇಜ್ಜನ ಹೆಂಗ್ ಗೊತ್ತಿತ್ತು ಚಪಾಗ ಏನಾಡ್ ಬಂದಿತ್ತ ನಿಕ್ಲು ಸ್ಕ್ರಿಪ್ಟ್ ಪೂರ ಆದಾಯ ಬಕ್ಕ ಬತ್ತದ ಹೆಂಗ್ ಪನ್ಲೇನು ಮನ್ಪೊಡ ಮನ್ಪು ಜನ ಅಪ್ಪ ಪನ್ಪೆ ಅಂಡ್ ಅವು ಒಂಜಿ ಬುರ್ಚಿತ್ತ ನಡುಟೆ ಎಂಕ್ ದಾಪಂಡ ಎಲ್ಲೊಂಜಿ ಬಕ್ಕ ಏರೇನ್ ಬತ್ ಪಾಡು ಎಡಲ ಸೊರ ಪಂತ್ ಜೇರು ಬೇರೆ ಬಲ್ಲಿಯತ್ತ ಸೊ ಯಾಕೆ ನಾವೇನು ಪಂದು ಬಿಡಿ ಐದಕ್ಕೆ ಪೋದ್ ಕರೆಕ್ಷನ್ಸ್ ಮಾತ್ರ ಬೈದ್ರಿ ಏನು ಸ್ಟೋರಿ ಡೋಲ್ಲ ಇನ್ವಾಲ್ವ್ ಆಗ್ತದೆ ಕರೆಕ್ಟ್ ಪಂತೆ ವಿಷಯ ಪಂತೆ ಏನು ಶೂಟ್ ಆನಾಗಲ್ಲ ಹೆಂಗೆ ದಾದ ಮೈಂದು ತಲ್ಲ ಗೊತ್ತಾದಿತ್ತಂಡ ಬಂದಿತ್ತ ಕೆಲವೊಬ್ರು ಒಂದು ಬಂತದಿರಿ ಅವು ಇಟ್ಸ್ ಅವ್ ಮಾಡಿದ್ದೆ ಅವು ಪೂರ ಟೀಮ್ ವರ್ಕ್ ಹೊಂದಿತ್ತು ಕೆಲವು ಜೆ ಪಿ ಪನ್ ಎಂದಿತ್ತು ಹೊಂದಿತ್ತೇರಿ ಏನ ಅಲ್ಪ ಎಂಕಲ ನಡುಟು ಆಯ್ ಜಾಯ್ ಪಂಡ ತೊಂದು ಜೈನ್ ಅಂಚುಪುರ ದಾಲ ಹೊಂದಿತ್ತು ನೀಟ್ ಅದು ಶೋ ಕಡೆ ಅಲ್ಪ ಹೊಂದಿತ್ತು ದಾಲ ಎಂಕ್ಲಿಗೆ ನಾನು ಶೂಟಿಂಗ್ ಸೆಟ್ ಲಂಚ್ ಮಸ್ತ್ ಸೈಲೆಂಟ್ ಅದು ಪೂರ ಎಡ್ಡೆ ರೀತಿಲಿ ಹೊಂದಿತ್ತೇನೆ ಅವು ಇರಿಗೆ ಗಂಧದ ಆಲ್ರೆಡಿ ಆ ಒಂದು ಮ್ಯೂಸಿಕ್ ಉಂಡದೆ ಆ ಮ್ಯೂಸಿಕ್ ಆಕ್ಚುಲಿ ಪ್ಲೇ ಮಂತದ ಎಂಕುಲು ಆ ಸೀಕ್ವೆನ್ಸ್ ಅಂತ ಇದೀನಿ ನಾವು ಕನ್ನಡಿಂಚ ನೀರು ಬೋದಿಟ್ಟು ಬರ್ಪಿನ ಸೀಕ್ವೆನ್ಸ್ ಆ ಪದ್ಯಕ್ಕೆ ಎಂಕುಲು ಡಿವೈನ್ ಪೋಪ ಅವು ಅವೇನ ಎಂಕುಲು ಸ್ಪೀಕರ್ ಪ್ಲೇ ಮಂತದೆ ಆ ಸೀಕ್ವೆನ್ಸ್ ಶೂಟ್ ಮಂತೀನಿ ಎಂಕುಲು ಸೊ ಅವು ಎಪ್ಪಂಡ ಅವು ಮ್ಯೂಸಿಕ್ ಆಲ್ರೆಡಿ ವೈಬ್ ಕ್ರಿಯೇಟ್ ಆದಿತ್ತು ಎಂಕುಲು ಅವಲೈ ఒక మేర రింగ్ టోన్ లవే ఆదిత్య అన్న ప్రకార ఆ టైం షూట్ దప్ప గడి గడి కొంచెం కరెక్ట్ ఏ పనులు అనగా మరి కాల్ మన్పునే ఏనాడಲ್ಲ ಅವ ಕರೆಕ್ಟ್ ಮ್ಯಾಚ್ ಅಪ್ಪ ಆನಿ ಲಂಚನೆ ಆನಿ ಇಂಕ್ ಎನ್ನ ಶೂಟ್ ಆವೊಂದುಂಡು ಅಪ್ಪ ಮೇರೆ ಕಾಲ್ ಬೈದಿ ಅಪ್ಪಗೆ ಅಪ್ಪನ್ನಿ ಆ ಮ್ಯೂಸಿಕ್ ನೆ ದಿಲೆ ಸ್ಪೀಕರ್ ಕಾಂತದೆ ಐಟೆ ಮಂತೊಂದು ಪೋಯಿ ಬಂದು ಕಂಚ ಬಂದು ಓಕೆ ಐತೆ ನಮಕ್ ನೆಕ್ ಮೇನ್ ಆದೋನಿ ಸಹಕಾರ ಅಂತ ಪನ್ನಂಡ ಮನೋಜ್ ಕಟ್ಟೆಮಾರಾರು ಸೊ ಅಲ್ಪ ಶೂಟಿಂಗ್ ಪುರ ಆತನು ಸೊ ಅಲ್ಪದೊಂದು ಎಕ್ಸ್ಪೀರಿಯನ್ಸ್ ಎಂಚಾಂಡು ಯಾನ್ ಫಸ್ಟ್ ಟೈಮ್ ಪೋಪಿನಡೆ ತೂದೆತ್ತಜೆ ಒಡಲ್ತ ಉಲೈದ ಅಪ್ಪನ ಮೂರ್ತಿ ಒಂಜಿ ಬಾರಿ ವೈಬ್ ಗೊತ್ತಾಂಡೆ ಪೋನಗನಿ ಎಂಚಿನಕ್ಲೆನ್ ಹೊರಗೆ ಬಗ್ಗದ ಇಂಚ ತೂಯರ ಉಟ್ಟು ಇಂಚ ತರ ಕಂತ ಮಾಡ್ಕೊಂಡಿರಿ ಸೊ ಮಸ್ತ್ ಮಸ್ತ್ ವೈಭವ್ ಎನ್ನ ಪ್ರಕಾರ ಅಲ್ಪ ಒಂಜಿ ಶೂಟ್ ಮನ್ಪರ ತಿಕ್ಕಿದಿನ ಮಸ್ತ್ ಮನ್ನ ಭಾಗ್ಯ ಅಂದೇನೇನು ಬೊಕ್ಕ ಅವು ಪಂಡಿದೆ ಪುದರ್ ಗೊತ್ತಿಜ್ಜಂದು ಸೆಲೆಕ್ಟ್ ಮಂತದು ಆರ ಅಲ್ಪನೆ ಅಪ್ಪಗ ತೆಲ್ತದು ಪೇರು ಅಪ್ಪೆ ಕುಲ್ದು ಮಕ್ಳಿಗೆ ಗೊತ್ತು ಜೊತೆ ಅಲ್ಪ ಒಂಜಿ ಕ್ಷೇತ್ರ ಉಂಡು ಪೂರ ಗೊತ್ತುಂಡು ಮಕ್ಕಳು ಸೆಲೆಕ್ಟ್ ಮಾಡಿದಿರ ಅಲ್ಪ ಕುಲ್ ತಿಳ್ತದ ಪೇರಿಡೆ ಬರ್ಪರು ಅಲ್ತಡ್ರ ಮಾಡಿಗೆ ಪೋತೀನಿ ನೀ ಫಸ್ಟ್ ಡೇ ಸೆಕೆಂಡ್ ಡೇ ಶೂಟ್ ನೆನ್ನ ಅವಳು ಕಟ್ಟೆಮಾರ್ ಟಿಲ್ಲಾಡ್ ಸೆಕೆಂಡ್ ಡೇ ಶೂಟ್ ಅದೇ ಫಸ್ಟ್ ಡೇ ಅಜ್ಜ ಪಪ್ಪನ ಕ್ಯಾರೆಕ್ಟರ್ ಬಂದೆ ಸೆಕೆಂಡ್ ಡೇ ಅವಳು ಸೊ ಶೂಟ್ ಅಣ್ಣನ ಕ್ಯಾರೆಕ್ಟರ್ ಸ್ಟಾರ್ಟ್ ಆದಜಿ ಪಪ್ಪನ ಕ್ಯಾರೆಕ್ಟರ್ ಅದಂತೆ ಆ ಕ್ಯಾರೆಕ್ಟರ್ ಇಲ್ಲ ಏನಪ್ಪಾಗ ಫಸ್ಟ್ ಡೇ ಒಲ ಒಂದು ಶೂಟ್ ಇತ್ತಂದೆ ಐದು ಬೊಕ್ಕ ಸೆಕೆಂಡ್ ಡೇ ಅಲ್ಪ ಇತ್ತೀನಿ ಸೊ ಏನ್ ಸಿನಿಮಾದುಲ ಪೊಗ್ಗುದಿತ್ತಜಿ ನಾರ್ಮಲ್ ಅದ ಅಲ್ಲಿ ಪಕ್ಕಲ ಒಂದು ಒಂಜಿ ಅಪ್ಪನ ಪ್ರಸಾದ ತೊನ್ನ ತೊಂದಿತ್ತ ದಾದನ ವೈಬ್ ಇತ್ತನು ಮಸ್ತ್ ಐತ ಸೈಡ್ಲ ಒಂಜಿ ನಮ್ಮ ಕುಲ್ದಿತ್ತೇರ ಅವೆಲ್ಲ ಒಂದು ತೊಚ್ಪಾದ ಮಂದಿರ್ ದಾಗ ಗೊತ್ತದಿ ಲಾಸ್ಟ್ ಎಂಡ್ ಗುಲಿಗನ್ ತೂಪಿನ ಮಂದಿರ್ ತುಲಿ ಬಂಡ್ರಿ ಯಾನ್ ದಾಯಿಗೆ ತುಲಿ ಕೈ ಮುಗ್ಗಿಲ್ಲ ಐಕ್ಲ ಬಂಡ್ರಿ ಎಂಡ್ ದೀತೇರಿ ಜನಕ್ಕೆ ಪೂರ ಬತ್ತು ಇಂಚ ತೂಪೇರಿತ್ತೆ ನಾನು ದಾದನ ದೀತ ನೆಕ್ಸ್ಟ್ ಪಾರ್ಟ್ ಅಂತ ಬಂದೆ ಗೊತ್ತಿಲ್ಲ ಮಕ್ಕಳು ದಾದನ ನೆಕ್ಸ್ಟ್ ಪಾರ್ಟ್ ಕಟ್ಟೆಮಾರ್ 2 ಬರ್ಪುಡ ಸೈಲೆನ್ಸ್ ಡೇ ಉಂಡು ಫೀಲ್ ಆಗುಂಡು ಅದು ಗೊತ್ತುಜಿ ಗೆಂದೋಡತೆ ಸುರು ಗೆಂದೋಡು ಸೊ ಎಂಕ್ಲೆಗ್ ಅಂಚೆನ ಪಂಡ ಲಂಚ್ ನನ್ನ ಕ್ಯಾರೆಕ್ಟರ್ ನೆಕ್ಸ್ಟ್ ದಾದ ವಾರ್ಲ ನಂಬುವೆರಾಗ ಅಂಚ ಎಂಕ್ಲನ ಮೈಂಡ್ಗ್ಲ ಪೋಪುಂಡು ಸೊ ಕಟ್ಟೆಮಾರ್ 2 ಬತ್ಮ ಖುಷಿ ಅದೇ ಕಟ್ಟೆಮಾರ್ 1 ಗೆಂದೋಡು ಆ ಲೆವೆಲ್ ಗೆಂದೋಡು ಕರೆಕ್ಟ್
ಅಂದ್ ಆ ಲೆವೆಲ್ಗೆ ಕಟ್ಟೆಮಾರ್ ಸೀಸನ್ 2 ಅತ್ತು ಕಟ್ಟೆಮಾರ್ ಪಾರ್ಟ್ 2 ಬರ್ಬೋದು. ಸೊ ಇದಕ್ಕೆ ನನ್ನ ಈರ್ಲ ಒಂದು ನೆಟ್ ಪಾತ್ರ ಮಂದರು ರವೀಂದ್ರ ಈರ್ ಲಾಸ್ಟ್ ಟೈಮ್ ಕೆನ್ನಗೆ ಆನ್ಸರ್ ಮಂತಾರೆ ಮಂತೆ ಮಾಡೋದು. ಸೊ ಇತ್ತೆ ನಮಕ್ಕೋರ ಪನ್ಲೆ ಅವತ್ತು ಪಂಡ ಸ್ಕ್ರಿಪ್ಟ್ ಫಸ್ಟ್ ವರ್ಕ್ ಆದ ಪುರ ಕೊಟ್ಟದೆ ಪಂಡ ಯಾನು ಎತ್ ಮಲ್ಲ ಬೆಟರ್ ಆಕ್ಟರ್ ಅತ್ತೇನೆ ಎಂಕೆಂಚ ಮಾಡಿ ತುಂಬುಡ್ತಲ ಯಾಂದಾದ ಬರಪೆತ್ತುಲ್ಲ ಅವೇನ ಬರನಗ ಅನುಭವಿಸ್ತುಪ್ಪದೆ ಅವೇನ್ ಮಾತ್ರ ಯಾನ್ ಮಲ್ಪೋಲೆ ಎಂಕ ಯಾನ್ ಆತೆ ಆಕ್ಟರ್ ಅಂಚ ಅದು ಎಂಕವು ಎಂಕುದೆ ಟ್ಯಾಕ್ ಮಲ್ಪರ್ ಇಚ್ಚಾನ್ ಈ ಸಿನಿಮಾ ಟ್ಯಾಕ್ ಮಲ್ಪರ್ ಇಚ್ಚಾನ್ ದಯವಡ ಸಚಿನ್ ಪನೋಜ್ ಎತ್ತೆ ಹೀರೋಜಿದು ಟ್ಯಾಕ್ ಮಲ್ಪರ್ ಇದು ಯಾ ಮಲ್ಪುಸಿ ನೆಕ್ಸ್ಟ್ ತೂಕ ನೆಕ್ಸ್ಟ್ ಮೂವಿ ಅಂಚ ಪುರಿತಲ ತೂಕ ಇದನ್ನ ಬರ್ಚಿ ನೆಟ್ ಅಂಚಾದ ಅವು ಎನ್ನ ಫೋಕಸ್ ಹೆಚ್ಚಾನೆ ಸ್ಕ್ರಿಪ್ಟ್ ಮಲ್ದಿದೆ ನೀವು ಪಂಡ ಬೇತೆ ಬೇತೆ ಆರ್ಟಿಸ್ಟ್ ನಕ್ಲೆ ಜೀವಂತೆ ಒಂದು ಕ್ಯಾರೆಕ್ಟರ್ ದಾದ ಒಂಜಿ ಆರ್ಟಿಸ್ಟ್ ನನೊಂಜಿ ಸಿನಿಮಾದ ಕಮಿಟ್ ಪಂಡ ಅವು ಅರೆಗ್ಲ ಗೊತ್ತಿದ್ದಾನೆ ಅರೆಗ್ ನೆಟ್ ಮಲ್ಪೊಡೊಂದು ಮಸ್ತ್ ಆಸೆ ಇತ್ತು ಬಟ್ ಅವು ದಿನದಾದ 10 ದಿನದ ಶೂಟ್ ನಿಂತಿನ ಅವು ನಲ್ಲ ಮುಗಿತು ಸಿನಿಮಾ ನನ್ನಲ್ಲ ಮುಗಿತು ಕ್ಯಾರೆಕ್ಟರ್ ಅಂಚಾದವು ಅರೆಗ್ ಮಲ್ ಬರಿಯರಾಯ್ಚಿ ಎಂತೋಲೆ ಬರಿಯರಾಯ್ಚಿ ನಮ್ಮ ಕಂಟಿನ್ಯೂಸ್ ಆಗ್ಬಂದು ಹೋದಿತ್ತದೆ ನಂಡು ಅಡಿಲೆತ್ತೆ ನರೆ ಬೋರ್ಡ್ ಹಾಕುನು ಅಂಚ ಲಾಸ್ಟ್ ಮೂಮೆಂಟ್ ನಮ್ಮ ಡ್ರಾಮಾ ಯಾನು ಐಕ್ ಮಸ್ತ್ ಕನ್ನಡ ತುಯ್ಯ ಆ ಕ್ಯಾರೆಕ್ಟರ್ ಬೇತೆ ಬೇತೆ ಬರಡಿ ಬರ್ಚಿ ಬಂದೆ ನಾವು ಪಂಡ ಆಕ್ಟ್ ಮಾಡ್ತಾನ ಬರ್ಚಿ ಪಿರೋಡೆ ವರ್ಕ್ ಮಾಡ್ಬೋದು ಅವು ದಾದಾಡ್ ಪಂಡ ಇತ್ತ ಆರ್ಟಿಸ್ಟ್ ನಗುಲು ಡ್ರಾಮಾ ಆರ್ಟಿಸ್ಟ್ ನಗುಲು ಬತ್ತೆರಡು ಉನ್ನದೆ ಡ್ರಾಮಾ ಎತ್ತನ ನಾಕುಲ್ ದಿಕ್ಕುಚಿ ನೈಟ್ ಶೂಟ್ ಪೂರ ಎತ್ತನದೆ ಅಂಚದ ಪಕ್ಕ ಲಾಸ್ಟ್ ಅವು ಈರೆ ಮನ್ಪುಣ ಎಂಚನ್ ಇರಿಗೆ ಆಕ್ಟಿಂಗ್ ಜಾಸ್ತಿ ಇಷ್ಟ ಅಪ್ನತ್ ಡೈರೆಕ್ಷನ್ ಜಾಸ್ತಿ ಇಷ್ಟನ ಎಂಕ್ ರಗ್ಲಿ ಇಷ್ಟನೇ ಬಟ್ ಎಂಕ್ ಅವೇ ಪಂಡದೆ ಯಾನ್ ಫಸ್ಟ್ ಆಕ್ಟರ್ ಅದೇ ಪಂಡ ಡ್ರಾಮಾ ಮಲ್ತೊಂದು ಬೈದಿನಿ ಡ್ರಾಮಾ ಸ್ಕಿಟ್ ಅವಡ್ ಅಂಚ ಮಂದು ಶಾರ್ಟ್ ಮೂವೀಸ್ ಅವಡ್ ಪೂರ ಆಕ್ಟ್ ಮಲ್ತೊಂದು ಬೈದಿನಿ ಒಂದೇ ಸಮಯದ ಬೊಕ್ಕ ಡೈರೆಕ್ಷನ್ ಮಲ್ಕೊಟ್ಟು ಬಂದ್ಬಿಡೋದು ರಟ್ಲ ಇಷ್ಟನೇ ರಟ್ಲ ಅಪ್ಪಗೊಂಡಿರಿಗೆ ಫಸ್ಟ್ ಟೈಮ್ ಸ್ವರಾಜಣ್ಣನ ಡೈರೆಕ್ಷನ್ ಇರಿಗೆ ಈರ್ ಮಂತಿನ ಡೈರೆಕ್ಷನ್ ಅಂಡ್ JP ಅಣ್ಣೆ ತಿಕ್ಕೀರ್ ಫಸ್ಟ್ ಡೈರೆಕ್ಷನ್ ಸೊ ಲಂಚ್ ಬಾಯ್ ತಿಕ್ಕೀರ್ ಸೊ ನೆಟ್ ಸೀನಿಯರ್ ಆಕ್ಟರ್ಸ್ ಉಳ್ಳೇರು ಸೊ ಇರೆಗೆ ಎಂಚ ಫೀಲ್ ಅಣ್ಣ ಪಗಣ ಫಸ್ಟ್ ಗಿರೆಗೆ ಫಸ್ಟ್ ಏನಾಗ್ಲೇ ಮಸ್ತ್ ಥ್ಯಾಂಕ್ಸ್ ಮಾಡೋದು ದಯಗೋದು ಇಂಗುಲ್ ದಾಲ್ ಹತ್ತು ಏರ ಓದಿ ಬರೋದಿಲ್ಲ ಮನ್ನಗುಣತೆ ನಮ್ಮ ಕೈತಲ್ ಕುಲ್ಲದು ಆ ದಾದ ಬರೋದಿಲ್ಲ ಎಂದು ಕೇಂದಾನೆ ಮಲ್ಲ ಕರೆಕ್ಟ್ ಏತೋ ಜನ ಅವೇ ಆ ಸ್ಪೇಸ್ ಕೊರಂದೆ ಎಂಕುಲು ಇಂಚ್ ಬೈ ದಿನಲ್ಲ ಉಂಟು ಕರೆಕ್ಟ್ ಗೊತ್ತಾಗ್ಲೆ ಅಂಚಾದ ಅವು ಮಲ್ಲ ವಿಷಯ ನಮ್ಮ ಕಲ್ಪಬೋದು ಅಕುಲ್ ನಮ್ಮ ಪನ್ನೇನು ಕೇಂದಾನೆ ಅಂಚಾದ ಅಕುಲ್ ಕೇಂಡೇರು ನಮ್ಮ ಬೊಕೋಜಿ ಬೋರ್ಡಿಗೆ ಎಂಜ ನಮ್ಮ ಹೊಸ ಬೇರು ನಮ್ಮ ಪನ್ನೇನು ಅಕುಲ್ ಮಲ್ಪೇರು ಅತ್ತ ಅಕ್ಲ ಉಲ ಇಪ್ಪುರೇನೆ ಮಲ್ತೇರಡ ಗೊತ್ತಾಗ್ಲೆ ಅವು ಈ ಮಲ್ಪುನ ತಪ್ಪು ಬಂದ್ ನಮ್ಮ ಅವೇನು ಇಮೇಜಿಂಗ್ ಮಲ್ತು ತುಪ್ಪು ಬಟ್ ಅಕುಲ್ ಇಮೇಜಿನೇಷನ್ ಬೇತೆ ಲೆವೆಲ್ ಇತ್ತು ಅಂಚ ಪುರ ಇತ್ತು ಬಟ್ ಅವು ಏಪಲ್ ಹಚ್ಚಿನ ಫೀಲೇ ಕೊಡ್ತಿದ್ದೆ JP ಅನ್ನೋಡು ಸ್ವರಜನ್ನೇ ವಾಡು ಮಂಜು ಬಾಯ್ ವಾಡು ಪ್ರತಿ ಆರ್ಟಿಸ್ಟ್ ನಕುಲ್ಲ ಏರ್ಲ ನಮಿತ ತಾತ ನಮ್ಮ ಪನೊಂದುಲ್ಲನ ಅವು 100% ಕೊಡ್ತು ಮಲ್ತೀರ ಅಂಚ ಓಕೆ ಸೊ ಸ್ವರಾಜಣ್ಣಗೆ ಇರ್ನೊಂಜಿ ಡ್ರೀಮ್ ಕ್ಯಾರೆಕ್ಟರ್ ಪಂದುಂಡ ಇಜ್ಜಾನ್ ಇಂಚಿತ್ನೊಂಜಿ ಪ್ಲೇ ಮಲ್ಪೊಡು ರೋಲ್ ಪಂದಂಚದಾಲ ಉಂಡೇರೆಗೆ ಇಜ್ಜಿ ಪೂನ ಡ್ರೀಮ್ ಕ್ಯಾರೆಕ್ಟರ್ ಪಂದ್ ಫಿಕ್ಸ್ ಮಂತುಂಡ್ರೆ ಅಪಜತೆ ಓ ಕ್ಯಾರೆಕ್ಟರ್ ಇಂಚ ಏರಿದಾದ ತಿಕ್ಕುನಂದೆ ಗೊತ್ತಿಲ್ಲ ಪ್ರಾಬಬ್ಲಿ ಆಕ್ಟರ್ JP ಅನ್ನ ನೊಟ್ಟುಗೊಂಜಿ ನಮಕ್ ಕೆಮಿಸ್ಟ್ರಿ ತಿಕ್ಕೊಡು ಪಂದೊಂಜಿ ಅವೊಂಜಿ ಎಂಕಲ್ಲ ಎನ್ನಲ್ಲ JP ನಲ್ಲ ಇತ್ತದತ್ತೆ ಎಂಕಲ್ಲ ಅಪ್ಪಗದ ಎಂಕಲ 2012 ದಿಂಚ ಕನೆಕ್ಟ್ ಆದಿತ್ತು ನಾವು ಸೊ ಅಪ್ಪಗದ ದಿಂಚಲ ಒಂಜಿ ಎಂಕಲಿಗೆ ಏಪಣ ಮನ್ಪೊಡು ಅಂದಿತ್ತನ ಐಟ್ ದುಂಬೊಂಜಿ ನಡುಟೋರ್ ಒಂಜಿ ಮೂವಿ ಬತ್ತಿತ್ತಂಡೆ ಐಟ್ ಆರ್ ವಿಲನ್ ಆನ್ ಸೇಮ್ ಅಪ್ಪಗ ರಜ್ಜನ ತುಯರು ಜೇಲಾಗಿತ್ತ ಎಂಕಲ್ ಅಂತ ಸೇಮ್ ಫೇಸ್ ಕಟ್ ಎಂಕಲ್ಲ ಅಪ್ಪ ಮನ್ಪಗ ಆದ್ ಅವು ದಾದನೊಂಜಿ ಆಂಡ್ ಪ್ರಾಬ್ಲಮ್ ಅದಂತ ಕಾಣಿಡಿದ ಬೊಕ್ಕ ಐದೊಕ್ಕ ಡ್ರಾಮಾಡ್ ವರದ್ ಮಂತ ಬಟ್ ಆರ್ ಡ್ರಾಮಾಡ್ ಕಾಮಿಡಿ ಲೈನ್ ಯಾನ್ ಸ್ಟೋರಿ ಲೈನ್ ಇತ್ತಿನ ಶಾರದಾರ್ಸನ್ ಮನ್ಪನಾಗನೆ ಆರ್ ಕಾಮಿಡಿ ಲೈನ್ ಇತ್ತಿರ ಯಾನ್ ಸ್ಟೋರಿ ಲೈನ್ ಇತ್ತು ಅಪ್ಪಗಲ ಎದುರು ತಿಕ್ಕದಿಜ ಒಂಜೆ ನೆಟ್ಟು ಪೋಸಿನ್ ನೆಟ್ ಆಹಾ ಐದು ಬೊಕ್ಕ ಇಂಚನೆ ಒಂಜಿ ಮನ್ಪೊಡು ನೆನಗ ಬಟ್ ಈ ನಮ್ನ ಮನ್ಪ ಒಂದು ಗೊತ್ತಿದೆ ಮುರಾಣಿಲ ಒಟ್ಟಿಗೆ ಅಲ್ಪ ಕುಲಂತುನಾಗ ಒಂಥರ ರಡ್ ಜನ ಫೇಸ್ ಮಸ್ತ್ ಬಿಡ್ತು ಪಾತಿರ್ಜ ರಡ್ ಜನ ಮೊನೆ ತೋದ್ ಕುಲ್ಲಿಯವರ ಪಂಡ ಅವೊಂಜಿ ಡ್ರೀಮ್ ಕಮ್ ಟ್ರೂ ಅಂಡ್ ವಿತ್ ಬಿಗ್ ಬ್ಯಾಂಗ್ ಕರೆಕ್ಟ್ ದಿಕ್ಕ ಐದು ಕಿತ್ತಂಜಿ ಉಂಡು ಆರಿತ್ತ ಹೀರೋ ಮನ್ಪೊಡು ಯಾನ್ ವಿಲನ್ ಮನ್ ವೈಟ್ ಬರ್ಪುಂಡ್ ಬಟ್ ಅವೊಂಜಿ ಡ್ರೀಮ್ ಕೂಡ ಅಲ್ಪ ರಡ್ ಜನಕ್ಕೆ ಬರ ಥಿಯೇಟರ್ ಕುಲೊಂದಾಂಡ್ ಆರೆ ಬಂದೆ ಈತ ನೆಕ್ಸ್ಟ್ ಈ ವಿಲನ್ ಅವ ಯಾನ್ ಹೀರೋ ಓಕೆ ಡನ್ ನಂದು ಅವನ ಕನ ಕಟ್ಟಿದಿನತೆ ಈ ದಿನ ಗೆತ್ತನೆ ಇನ್ನೊಂದು ಹೊಸತ್ ಕನ ತುಕ ಇರೆಗೆ ಈ ಶೂಟಿಂಗ್ ಸೆಟ್ ಇಂಚಿತ್ನ ವಿಷಯ ಒಂಜಿ ಮರಪೆರನೆ ಆಪುಜಿ ಮಾರೆ ನಿತ್ತಿನದ ಅವು ಖುಷಿತ ಅದುಪ್ಪು ಅವು ಒಂದು ಕಾಂಡೆ ಕಾಂಡೆ ಆಜು ಓನಗ ಬಂದ್ಪೇರು ವಿಶ್ವಾಸ ಬಂದರು ಇಲ್ಲಿ ಕಣ ಸರ್ದನ ದಾದವನ ಕಾಂಡೆ 5 ಗಂಟೆಗೆ ಓಲ್ಡ್ ಶೂಟ್ ಮುಲ್ಕಿಡಿ 5 ಗಂಟೆ ಬೆದರಡ್ಯಾನೆ 6 ಗಂಟೆ ಫಸ್ಟ್ ಶಾಟ್ ಇದ್ದಾನೆ 5 ಮುಕ್ಕಲನ ಬತ್ತು ಬಿಡ್ಲಿ ಯಾನ 5 ಮುಕ್ಕಲನಗ ಉಪ್ಪ
ಏರ್ಲಪ್ಪು ಜరుగుತ್ತಾನೆ ಚತುಗೊಂದು ಗಾಡಿಡು ಅದಕ್ಕೊಂತ ಜಪ್ಪನಗ ಅಂಚಿಂಚು ಪೋಪಿನ ತೋಜುನು ಏರಾಂಡ್ಲ ಬೆಲ್ಲ ಆಯನೆ ಬತ್ತದ ಬಕ್ಲಿಂಚ ಬಿಟ್ಟು ದಾದ ಮೇಕಪ್ ತಿಂಡಿ ತಿನ್ನೊಡಗಿರಿ ತಿಂಡಿ ತಿನ್ಪ ಕುಡಬಹುದು ಕುಲೋನ ಜೆಪ್ಪ ಮಧ್ಯಾಹ್ನ ಕೂಡ ಬಟ್ಟಿಟ್ಟು ಒನಸು ನೊಡಗಿರಿ ಒನಸುಂದ ಬೇಕು 3 ಗಂಟೆನಗ ಒಂಜನ ಗಡುವೆ 3 ಗಂಟೆನಗ ಮತ್ತೆ ಮೇಕಪ್ ಅಡಿಗೆ ವರಕುಲ್ಲಿ ಆ ಮೇಕಪ್ ಅಡಿಜಿನ ಜಿತ್ತ ಸ್ಟಾರ್ಟಿಗೆ 3 ಗಂಟೆ ಹಿಡಿದು ಒಂಜಿ 1 ಅವರ್ 2 ಅವರ್ ಶೂಟ್ 5 ಗಂಟೆ ಪ್ಯಾಕಪ್ ಪ್ರತಿ ದಿನ ಶೂಟ್ ಆಗ್ತೀನಿ 3 ಗಂಟೆ ಕಾಡೆ 5 ಗಂಟೆ ಬಲ 3 ಗಂಟೆಗೆ ದೆಪ್ಪು ಭಾರಿ ಶೋಕದ ವಿಷಯ ಎಂಕ್ ಪಡೋದಾದ ಹೋದ್ರೆ ಎಂಕ್ ಫಸ್ಟ್ ಡೌಟ್ ಮಕ್ಕಳು ಶೂಟಿಂಗ್ ಮಂತೊಂದುಲ್ಲೇನ ಸೌಂಡ್ ಪುಜಿ ಆಕ್ಷನ್ ಕೇನುಜಿ ಕಟ್ ಕೇನುಜಿ ದಾಲ ಕೇನುಜಿ ಮಕ್ಕಳು ಗೊತ್ತಾನೆ ಒಂಜಿ ದಿನ ಅವು ಒಂಜಿ ಸೀಕ್ವೆನ್ಸ್ ಉಂಡತೆ ಲಂಚ್ ಬೈ ರಮಿತಕ್ಕನ ಜಕ್ಕಿಳಿ ಜೈದಿನ ಯಾ ಸರ್ತ ಬೋತಿನ ನಡುಟ್ಟು ಮಕ್ಕಳು ಮುಸ್ಕೋಡ್ ಕ್ಯಾಮ್ರಾ ಬರೋದು ನಿಂಚೆ ಹೆಂಗ್ ಗೊತ್ತೇ ಇಜ್ಜಿ ಸೌಂಡ್ ಇಜ್ಜತೆ ಏನಲ್ಲ ಏನ್ ಓ ಲೈಟ್ ಆನ್ ಮಂತಿದ್ರೆ ನಡು ಸೀದಾ ಪಾಸ್ ಆತೀನಿ ಪಂಡಿತ್ ಅದೇ ಶೂಟಿಂಗ್ ಒಂದು ಗಂಟೆ ಕೂಡ ಇದು ಇತ್ತವ್ರು ಇಂಚು ಪೋಪ ಐದು ಕುಪ್ಪಿದ ಮಕ್ಕಳು ವಾನದ ಶೂಟಿಂಗ್ ಒಂದು ಬಂದು ಯಾವ ಹೊರವರ ಬರ್ತದೆ ಜತ್ತು ಪೋಯ್ತು ಜತ್ತು ಲಕ್ಕದು ಪಂಡ ಇದನ್ನ ಎನ್ನ ಸೆಟ್ಟೆಡ್ ಬರೋಡತೆ ಬೊಬ್ಬೆದಿ ಒಂದು ಪೇರದೆ ಹೊಲ್ದ ಯಾನ್ ಬರ್ತದ ಮೆಲ್ಲ ರೂಪಿನ ಬ್ರೇಕ್ ಕೊಡ್ತಿರ್ತು ಜೋಡು ಶೂಟಿಂಗ್ ಒಂದು ಪುಣ್ ಮೆಲ್ಲ ಎಂಕಲ ಫೈಟ್ ಉಂಟದೆ ಪಂಡ ನಾನು ಕಟ್ಟಬಾರ್ದು ಹಾಕುನ ಐತ ಕೆಲವು ಸೀಕ್ವೆನ್ಸ್ ಇತ್ತೇರು ಎಂಕ ಫುಲ್ ಮಂಡೆ ಬರೋ ಓಪನ್ ಮಂದೀತೇರು ಓ ಮಾರ್ಕ್ ಬರಾತನೆ ನಾವು ಉಲೆಲ್ಲ ಇಜ್ಜರು ನಲ್ಲ ಹಾಗೆ ಚೇತು ಆಯನ ಬೇಲೆ ಫಸ್ಟ್ ಅವಡೊಂದು ಪಂದ ಆಯ್ ಫಸ್ಟ್ ಪೂರ ಮಾರ್ಕ್ ಪುರ ಮಂತದ ಸೋಜನ ಓ ಇತ್ತನೆಗೆ ಎಂದು ಪಂದ ಒಂಜಿ 2 ಗಂಟೆ ಹಿಡಿದು ನಾನು ರೆಡಿ ಮನ್ಪ ದೀಪೆ ನಾನು ಕೈ ಕೆಲ ಒಂದು ಪುಣಿ ಆಯನ ಬೇಲೆ ಮಂತ ಮುಗಿತಬಹುದು ಅದು ಯಾಂಬತ್ತು ತೂಪಿನಿ ಅಂದ ಇನಿ ಉಂಡ ಎಂಕದು ಒಂದು ಶೂಟಿಂಗ್ ಉಂತುದನು ತೋಜನ ಅಪ್ಪ ಉಲೆ ಶೂಟಿಂಗ್ ಒಂದು ಪುಣ್ ಏರ್ಲ ಪಾತಿರಿಜರು ಮಾತ್ರ ಅಕ್ಲಾತಿಗೆ ಮೆಲ್ಲ ಶೂಟ ಒಂದು ಪುಣ್ ಬಟ್ ಅವು ಪಂಡದೆ ಫಸ್ಟ್ ಪೋಡಿ ಒಂದಿತ್ತನು ಅಂದ ಮಕ್ಕಳೇ ನಂಬದ ಜತ್ತಿನ ಸರಿಯಾ ಜೆಪಿ ಎಂಡ ಬತ್ತ ಕೇಂದಿನಲ್ಲ ಉಂಟು ಅಂಚನೆ ಯಾನ್ ಬತ್ ಜೆಪಿ ಕೇಂದಿನಲ್ಲ ಉಂಟು 5 ಬೊಕ್ಕ ಮಾನಿಟರ್ ತುನಗ ಇಸ್ ದಾದನ ಒಂದು ಮಾತ್ರ ಬೆಚ್ಚದಾದ ಗೊತ್ತನೆ ಆಕ್ಷನ್ ಬಂದ್ಬಿರಿ ಕಟ್ ಬಂದ್ಬಿಜಿರಿ ಅಂದ ಕಟ್ ಫನ್ ಪಿನೆ ಆಕ್ಷನ್ ಬಂದ್ಬದೆ ಮೊದಲ ಆಕ್ಟಿಂಗ್ ತುದಿನ ಮರತು ಕಟ್ ಬಂದು ಯವ ಇಂಕೊ ರಡ್ಡಿ ಇಂಚ ಒಂತುದು ಐಟೊಂದು ಮಸಬೆ ನೋಡದು ಇಂಚ 6 ಇಂಚ್ ಒಳ್ಳೆ ಮಸಿ ಒಂದುಲೆ ಎಂಕ್ ಬೊಕ್ಕ ಗೊತ್ತಾದಿತ್ತು ಗೊತ್ತಾಂಡೆ ಯಾನ್ ಜೆಪಿ ಇಂಚ ತೊಂದಲೆ ಜೆಪಿ ಕಟ್ ಬಂತು ಅಕುಲ್ ಪೋದಾತನ್ ಜೆಪಿ ಅಕುಲ್ ಮಾನಿಟರ್ ಬೇತ ವಿಷಯ ಇಡಲಿರು ಅದು ಬಂದ್ಪ ಹೊರ ತಿರುಗದು ಇಂಚ ತೂಬೆ ಅಕುಲ್ ಅಂದ ಬೋಡದ ಅವನ ಆ ಶೋಕ್ ಮಸೆ ಅಂತೆ ಯಾವ್ಯಾವ ಮಕ್ಕಳು ಕ್ಯಾಮೆರಾ ಮಾಡಿ ಪಾತಿರ್ನಿ ದಾದ ಮನ್ಪುಗ ನೆಕ್ಸ್ಟ್ ದಾದ ಅನ್ಪುಗ ಎಂಕಲೆ ಪಂಡೆ ರಿಲ್ಯಾಕ್ಸ್ ಆಪ್ ಜನೆ ಎಂಕಲೆ ಕುಲ್ಲು ಜನೆ ಅದು ಎಂಕಲೆ ಗೊಂಡವು ಆ ಶೋಕ್ ತೋಜದು ಮುನ ಬೊಚ್ಚಿ ಲಂಚ್ ಬಾಯ್ ನೊಟ್ಟಿಗೆ ಸೀನ್ ಉಂಡತೆ ದೇವೇರೆ ಪ್ರಸಾದ ಗೊರ್ಪಿನ ಮೂಜ್ಜಲ ಇಂಚ ಕೈ ಮುಗಿದು ಉಂತದ ಕೈ ಮುಗಿರ ಬಂತೇರಿ ಮೂಜ್ಜಲ ಕೈ ಮುಗಿದ ಹೋಯ್ದು ಇಂಚ ಮೆಲ್ಲ ಕಣ್ಣು ಬಿಡ್ತು ಮಕ್ಕಳು ಕ್ಯಾಮರಾ ಮ್ಯಾನ್ ಪತ್ತೊಂದು ಕ್ಯಾಮ್ರಾ ಇಂಚ ಸೆಟ್ ಒಂದು ಬೇತಿರಿ ಎಂಕುಲು ಆತು ಬಿಟ್ಟು ಕೈ ಮುಗಿದಿನಿ ಅಲೆ ಲಂಚ್ ಬಾಯ್ ಒಬ್ಬರು ಗೊತ್ತಾದಿತ್ತದು ಲಂಚ್ ಒಂದು ನೆಕ್ಸ್ಟ್ ಶಾರ್ಟ್ ಡೇ ಇಂಚ ತಿರುಗಿ ತುಪ್ಪನಗ ಒಂಜಿ ಬಬಲ್ಸ್ ಬಿಡ್ಪಿನ ಸೀನಾ ಅಲ್ಲಿ ಬಾಲೆ ತುಪ್ಪ ಬಾಲೆ ಬಬಲ್ಸ್ ಬಿಡ 6 ಇಂಚ ತುಪ್ಪೇರು ಅಲ್ಪ ತೂಂದುಲೇರು ಮೇರ್ ಪೋದು ಕ್ಯಾಮ್ರಾ ಮೆಂಡ ಪಾತ್ರ ಲಂಚ್ ಬಾಯ್ ಪೋದು ಬೆಂಚ್ ಕುಲ್ದಾತ ದಾದಿ ಅವು ಆಡೆ ಪೋದು ಪಾತ್ರ ಕಟ್ಟು ಫಸ್ಟ್ ಟೈಮ್ ಅದೇ ಎಂಕುಲು ಮಾಡ ಸೀನ್ ಐಟ್ ಫೋಕಸ್ ಉಪ್ಪೋಗಂಡೆ ಈ ಆಕ್ಷನ್ ಮಾಡೋದು ಯಾಕೆ ಮಾಡ್ಕೊಳ್ಳೋದು ಆಕ್ಷನ್ ಮಾಡಿ ಕಟ್ಟು ಬಂದ ನಮ್ಮ ಸೀನ್ ವೆಚ್ಚ ವೈದ್ಯ ರೈತ ವಿತ್ತು ಕ್ಯಾಮರಾಮನ್ ಸಂತೋಷ್ ಇಲ್ಲತೆ ಆಲ್ಲ ಪುರ ಮಕ್ಕಳು ಸ್ಲೋ ಜನ ಆರ್ಲಂಚ ನೀಟ್ ಮೆಲ್ಲ ಆರ್ ಏರಿಯಾಗ್ಲಿ ಎಂಕ್ ಲೈಟ್ ದಕ್ಲೆ ನೆರ್ಪೇರದೆ ಈಜಿನ ಟ್ರ್ಯಾಕ್ ಬರ್ದಕ್ಲೆ ನೆರ್ಪೇರು ಬೊಬ್ಬೆ ಒಂಜಿ ಕ್ಯಾಮರಾಮನ್ ಆಡಲ್ಲ ಬೊಬ್ಬೆಗೇನು ಅವಲಕೇನಂತ ಸೆಟ್ ಮೆಲ್ಲ ಸೆಟ್ ಆಂಡ್ ರೆಡಿ ಆಂಡ್ ಬತ್ತೇರು ಪಕ್ಕ ಒಂಜಿ ದಿನ ಫಿಲ್ಮ್ ಮುಗಿಪೋಡು ಪ್ಲಾನ್ ಇತ್ತು 34 ದಿನ ಫಿಲ್ಮ್ ಮುಗಿದ ಎಂಗ್ಲೆ ಗೆಂಚ ಬಂಡ ಸ್ಪೀಡ್ ವರ್ಕ್ ಎಂಕಲ ಫಸ್ಟ್ ಮಲ್ಪಿನ ಈ ವರ್ಕ್ ಸ್ಲೋ ಮಲ್ಪಲೆ ನೀಟ್ ಮಲ್ಪಲೆ ಸ್ಪೀಡ್ ಹೋಯ್ತು ಇದು ಬಲಿಪುನ ರನ್ನಿಂಗ್ ರೇಸ್ ಗಾನ ಸ್ಪೀಡ್ ಬಲಿಪೋಡು ಬಟ್ ಸಿನಿಮಾ ಬಂದಾಗ ನೀಟ್ ಆರು ಡಿಒಪಿ ಆತೆ ಆರು ಸ್ಲೋ ಆಂಡ್ ಆ ಪಕ್ಕ ಒಂಜಿ ಡಾಟ್ ನ ಬಿಟ್ಪುಜಿ ಆತ ಸೆಟ್ ಆದೇ ಮಲ್ಪೋಡು ಈತ ದಿನ ಮುಗಿಪೋಡು ಟಾರ್ಗೆಟ್ ಇತ್ತು 34 ದಿನ 32 ದಿನ ಶೂಟ್ ಮುಗಿತ್ತು 2 ದಿನ ಪ್ಯಾಚ್ ವರ್ಕ್ ಬೊಕ್ಕ ಹಿಂಗ್ ಕಾಣೆ ಬರ್ತದೆ ಅನ್ಕೇನು ಒಂಜಿ ಪೇಪರ್ ಶೀಟ್ ತೊಚ್ಚಿపోయిರತ್ತೆ ಇಂಚ ಇನಿ ಒಂಜೆ ಸೀನ್ ಅಂದ್ಕೇನು ಒಂಜೆ ಸೀನ್ ನನಗೆ ಗೊತ್ತಮ್ ಕೆರ್ಪಿರುತ್ತೆ ಮಕ್ಕಳೇನ ಯಾವ ಇಂಚ ಬಂಡತ್ತೆ ಪೂರ ಓಕೆ ಶಾಟ್ ಮಾತ್ರ ಅದೇ ಮಕ್ಕಳು ಓಕೆ ಶಾಟ್ ನೂದು ಶಾಟ್ ಉಂಟು ಮಗಲ
ಒಂಜೇ ದಿನ ಒಂಜಿ ಪೇಪರ್ ಒಂಜಿ ಶೀಟ್ ಒಂಜಿ ಪೇಪರ್ ಉಂದಾಂಡ ಒಂಜಿ ದಿನ ಫುಲ್ ಉಂಡತೆ ಒಂಜಿ ಸೀನ್ ಮನ್ಪೇರೆ ಜಾಲಿಯಾ ಒಂಜಿ ಶಾರ್ಟ್ ಒಂದು ಇದಿತ್ತ ಫೇಸ್ಗೆ ಒಂಜಿ ದಂಡ ಸರಿದನ ಓಕೆ ಅನ್ನತೆ ಓಕೆ ಎಲ್ಲ ಕೊಂಡು ಅದು ಓಕೆ ಸರಿದನ ಕುಡರ ಮನ್ ಒಂದು ಓಕೆ ಇದೆ ಅದು ಓಕೆ ಸೂಪರ್ ಬಂದರೆ ನೆಟ್ಟದಲ್ಲ ಬೇತೆ ಬರ್ಕೊಂಡು ತೂಕ ಎಂಕುಲ ಮಂತೊಂದಿತ್ತ ಪ್ರತಿ ಶಾರ್ಟ್ ಲ ಇಂಪ್ರೂವೈಸ್ ಮಂತೊಂದೆ ಪೋಂದಿತ್ತ ಅವು ಅಂಚನೆ ಒಂಜಿ ಶೀಟ್ ತಿಕ್ಕದು ಕಮ್ಮಿ ಇತ್ತು ನಂದಾಂಡ ಎಂಕ್ಲಿ ಬೊಕ್ಕ ಸೆಟ್ ಆಗಿ ಬರ್ತೀನಿ ಎಂಕ್ಲಿ ಗೊತ್ತ ನಾವು ಮಕ್ಕಳ ವರ್ಕಿಂಗ್ ಪಾರ್ಟ್ನರ್ ಈತೆ ಎಂದು ಬಂದು ಈರು ಆ ವಿಲಂದ ಸೀಕ್ವೆನ್ಸ್ ಪೂರ ಜೆಪಿ ಪೂರ ಕ್ಯಾಲ ಪೂರ ಮೈಟ್ ಪೂರ ಬರ್ತಿದ್ದೀನಿ ಜೆಪಿ ಫುಲ್ ಬಟ್ ಅಕ್ಕಲಿಗೆ ರಾದ ಬಂಡ ಅವು ಲಾಸ್ಟ್ ಪನ್ಪೇರು ಗೊತ್ತಾಂಡೆ ಅವು ಖುಷಿ ಆಪೀನ್ ಇತ್ತು ಎಂಕುಲು ಕೆಲವು ಸರಿ ಪರಕಾಯ ಪ್ರವೇಶ ಆದ ಎಂಕಲ ಕ್ಯಾರೆಕ್ಟರ್ ದಾದನ ಪೂರ ಮನ್ಪು ಎಂಕುಲು ಒಂಜಿ ಎಂಕಲ ಮೈಂಡ್ ಒಂಜಿ ಅನ್ನುಪ್ಪು ಇದೆ ಇತ್ತು ಅರ್ನ ಮೈಂಡ್ ಒಂಜಿ ಮಹೇಶ್ ಉಪ್ಪು ಆ ಕ್ಯಾರೆಕ್ಟರ್ ಇದೇ ಬರ್ಪುಡು ಎಂಕ್ಲಿ ಅಪ್ಪಗ ದಾದಾಪುಡು ಗೊತ್ತನೆ ಮೊಕ್ಕುಲು ಆಲ್ರೆಡಿ ಸಿನಿಮಾ ತೂತೇರು ಎಂಕುಲು ಸಿನಿಮಾ ತೂತುಜ ಆ ಸಿನಿಮಾ ತೂಯಿಪಟ್ಟಿಗೆ ಮೊಕ್ಕಲ ಅವನ್ ಕಂಪೇರ್ ಮಂತಿಪಟ್ಟಿಗೆ ಮೊಕ್ಕಲ ಗೊತ್ತಾಗ್ಬಿಡ ಸಿನಿಮಾ ಡಿಜ್ಜಿಂದ ಬಂದು ಮೊಕ್ಕಲ ಡೈರೆಕ್ಟ್ ಬಂದ್ಪೇರು ಜೆಪಿಯನ್ನ ಆ ಉಬರ್ಚ ಅಂದಾಡೆ ಉಂತಗ ನಾನು ಎಂಕುಲು ಉಂತ ಒಂದಿತ್ತ ಎಂಡ ಬಂದಿತ್ತು ಸರ್ ಜನ ಉಬರ್ಚ ಅಂದತೆ ಆ ಬರ್ಚಿನ ಬರ್ಚಿ ಎಂಕಲ ಸೈಡ್ ದಾದ ಎಂಕಲ ಎನ್ನ ಒಂದು ಅನ್ನು ಉಪ್ಪೇತೆ ಎನ್ನ ಸಿನಿಮಾದ ಅನ್ನು ಬೇತೆ ಅಕಲ ಸಿನಿಮಾದ ಅನ್ನು ಬೇತೆ ಅವು ಅರ್ಥ ಹೊಂದಿತ್ತು ಬೊಕ್ಕ 5 ಬೊಕ್ಕ ಬೀರಲ್ಲಿ ದೇರ್ಪಡ ಅಂಚೆಗೆನ್ನು ಇಬ್ರಲ್ಲಿ ಇಡಿಗ್ಯಾವ ಅಂಜನೆ ಕರೆಕ್ಟ್ ಆರ್ ಜೆಪಿಲ್ ಅಂಚನೆ ಇಬ್ರಲ್ಲಿ ಇಡಿಗಿದಿವಡ ಇಂಚನೆ ದಿವಡ ಪ್ರಮಾಣ ಇಂತೆ ಸೊ ಎಂಕ್ ಈ ಇರೆಗ್ಯುಲರ್ ಜೆಪಿ ಅಣ್ಣಗಳ ಫೈಟಿಂಗ್ ಸೀನ್ ಪುನಗ ಒಂಜಿ ಡೈಲಾಗ್ಸ್ ಪನೋಲಿ ಅದ ನಮ್ಮ ದಾಲಾಬ್ ಜೊತೆ ಒಂಜಿ ಲೈನ್ ಅರ್ಪಣ್ ಪೆರದೆ ಆಯನ ಕಟ್ಟುಗಿಚ್ಚಲೆ ಮಾರೆ ಬೊಕಾಯ್ ಪನ್ಪೆ ಕೈ ಕಟ್ಟುಬಾರ್ದು ಅವು ಆತು ಪಣ ಒಂಜಿ ಸೀರಿಯಸ್ ಒಂದು ಪುಂಡು ಅದು ಪಿರಮಂಡೆಗೆ ಹಾಕಿರ್ಲೆತ್ತ ಬತ್ತೆ ಅವು ಏತ್ ತಿಳ್ತದೆ ಬೂರ್ದ ಪಂಡ ಕೊಂಜಾವು ಬೊಕ್ಕೊಂಜ ಯಾನ ಇಂಚ ತೂನ ಕೊಂಚ ಪಂಡ ಈ ನನ್ ತೂನಗ ಅವ ಆಕ್ಚುಲಿ ಡೈಲಾಗ್ ಅತ್ತವು ಅವ ಡೈಲಾಗ್ ಅತ್ತ ಯಾನ್ ತೂಪಿನ ಇಂಚನದೆ ಯಾನ್ ಇಂಚ ತೂಂದಿತ್ತು ಆ ಫಸ್ಟ್ ಆಯ್ಟ್ ದೈವದ ಪುದರ್ಪುರ ಬಂದೇರ್ 5 ಬೊಕ್ಕ ಅವನ್ ಪನ್ನಗಾರ್ ಪನ್ನಿ ತೂನಗ ನೋಡು ಹೋಯ್ತಾಣ ಪಾಡ್ಗ ಅಂತ ಅಂಚ ಪೂನಗ ಪನ್ಪೆರರ್ ನಾವು ಅವಕ್ಕೇನಾಗ ಇಂಚಾನ್ ಪಂಡ ಅವ್ರು ನ್ಯಾಚುರಲ್ ಅದ ಅವ್ರ ಪನ್ಪುಣ್ಣ ಡೈಲಾಗ್ ಬಂದ ಎಂಕ್ಲಿಗೆ ಬಟ್ ಅವು ಸೀಕ್ವೆನ್ಸ್ ಮಾತ್ರ ಸೂಪರ್ ಆದಿತ್ತು ಎಂಕ್ಲಿಗೆ ಆತ ಸೀರಿಯಸ್ ಇಡ್ಲ ಎಂಕ್ಲಿಗೆ ತೆಲಿಕೆ ಬೈದಿನ್ ಪಂಡ ಅವ್ ನಿಜ ಗ್ರೇಟ್ ವಿಷಯ ಬೊಕ್ಕೊಂಜ ಇಂಕ್ ತೆಲಿಕೆ ಬರ್ಪಿನಿ ನಮ್ಮ ಜನಕುಲು ಈ ಸೀರಿಯಸ್ ಆನಾಗಲ ತೆಲಿಪೇರಿಂದ ಪನ್ಪಿನೊಂದು ಆತ ಮಲ್ಲ ಫೈಟ್ ಆದ ಪೋನಗ ದಾರ ಪೂರೆ ಪೂರೆ ಮಾಮೂಡ ಪಾತ್ರ ಐ ಕೊಂಚ ವಾ ತೆಲಿಪುನ್ ಜನಕುಲು ಆತ ನೋಡ್ರಿ ಬರೆದ್ರೆ ಐಕಲ ಜನಕುಲು ತೆಲಿಪು ಆತ್ಮಲ್ಲ 100 ರೂಪಾಯಿ ನೋಡಿ ಸೊ ಜನಕುಲು ನಮ್ಮ ಕುಲು ಕಾಮಿಡಿಗೆ ಆತ ಕನೆಕ್ಟ್ ಆತೇರು ಅದ ಜನಕುಲು ಕಾಮಿಡಿಗೆ ಬೇಗ ಕನೆಕ್ಟ್ ಆಪೇರು ಆತ ಬೇಕ ಬಹು ಸೀರಿಯಸ್ ಸೀನ್ ಇಡ್ಲಿತ್ತ ನೈತಂಡ ಕಾಮಿಡಿ ನಾಡುವೇರು ನಾಟ್ ಗ್ಯಾರಂಟಿ ಅಚ್ಚ ಮತ್ತೆ ಓವರಾಲ್ ಅದು ಈ ಸಿನಿಮಾದ ಬಗ್ಗೆ ಸಿನಿಮಾದ ಬಗ್ಗೆ ನಾನು ಫಸ್ಟ್ ಎಂಕ್ ಗೊತ್ತಿತ್ತಿಜಿಂದು ದೈವದ ಮೂವಿ ಬಂದು ಇಂದು ಟೈಟಲ್ ರಿಲೀಸ್ ಆನಾಗ ಐಟ್ ಗಂಧ ಬತ್ತು ಬೂರ್ನಾಗ ನನ್ನ ಫ್ರೆಂಡ್ಸ್ ಮಾತಕ್ಕೆ ದಾದ ಮೂವಿ ದಾದ ಹಿಂಗೆ ಹೆಂಗ್ ಗೊತ್ತಜ್ಜಿ ಎಂಕ್ ಎನ್ನ ಪಾರ್ಟ್ ಮಾತ್ರ ಆತ ಸೀಕ್ರೆಟ್ ಆದಿತ್ತೇರು ಎಂಕಲೆ ಕ್ಯಾರೆಕ್ಟರ್ ಇಂದು ಮನ್ಪೋಡಾನಲ್ಲ ಹೆಂಗೆ ಇಂಚ ಫೀಲ್ ಆವಂದಿತ್ತನ್ಕಿ ದುಂಬದ ಚೂರು ಗೊತ್ತುಪ್ಪಡು ಬೊಕ್ಕದ ಚೂರು ಗೊತ್ತುಪ್ಪಡದೆ ಕನೆಕ್ಟ್ ಆಯರೆ ಅವಳ ಅವಳ ದಾಲ ಗೊತ್ತಜ್ಜಿ ನಾನು ಕೇಂಡೆ ಅವು ದುಂಬುದಾದೆ ಬೊಕ್ಕದ ಅವು ಇಜ್ಜಿ ಖಾಲಿ ಎನ್ನ ಪಾರ್ಟ್ ಆತೆ ಎಂಡ್ ಮುಟ್ಟಲ ಹೆಂಗ್ ಪಂದಿಜ್ಜೇರು ಅವು ಮೂವಿ ತೂನಾಗ ಅಂತೂ ದಟ್ ವೆಯ್ಟ್ ಆತ್ ವೆಯ್ಟ್ ಮಂತೆ ಅತ್ತೆ ಐಕ್ ಸಾರ್ಥಕ ಬಂದ್ ನೋಡಿ ಅಂಚ ಫೀಲ್ ಆಂಡು ಮಾತಕ್ ಅವ್ ದೈವದ ಬಂದು ಗೊತ್ತಾಯ್ನಿ ಐಟು ಕಟ್ಟೆಮಾರದ ರಿಲೀಸ್ ಆನಾಗ ಗಂಧದಿಂದ ಬೋರುಣತೆ ಅಪ್ಪಾಗ ಚೂರಾಂಡ್ ಓಕೆ ದೈವದ ಆ ದುಪ್ಪು ಬಂದು ಫೀಲ್ ಆಂಡ್ ಬಟ್ ಅವೆ ಆತ ವೆಯ್ಟ್ ಮಂತದ ಮೂವಿ ತೂನಾಗ ಇಟ್ ವಾಸ್ ಕ್ರೇಜಿ ಎಂಕಂತೂ ಕ್ರೇಜಿ ಫೀಲ್ ಆಂಡ್ ಥ್ಯಾಂಕ್ ಯು ಮ್ಯಾಮ್ ಓವರಲ್ ಆಗಿರ್ತದೆ ಓಕೆ ಕಟ್ಟು ಪನೊಂದ ಡೈರೆಕ್ಟರ್ ಪನೊಡಿತ್ತೆ ಹೆಚ್ಚಲ ಎಂಗೊಂದು ಲಪಾತಿರೊಂದು ನಮ್ಮನ ಮನೆ ಪಂದೆ ಕೂಲೋಡು ಪನ್ನಡು ನಮ್ಮ ಸೈಡ್ ಇದು ದಾದ ಮಲ್ಪರ ಏತು ಮಲ್ಪೋಲಿ ನಮ್ಮ ಥಿಂಕ್ ಮಲ್ಪು ಯೋಚನೆ ಒಂದು ದಾದ ಪುರ ಮಲ್ಪೋಲಿ ಮಾತಲ್ಲ ನಮ್ಮ ಮಲ್ತಾರ್ದು ಇತ್ತ ಜನಕುಲು ಪರೋಡಾತೆ ತೂಗೋಡಾತೆ ನಮ್ಮ ಒಂಜಿ ದಾದಾಂಡ ಒಂಚೂರು ಡಿಫ್ರೆಂಟ್ ಆಗಿ ಟ್ರೈ ಮಾಡ್ತು ಪಂಡ ಇದಕ್ಕೆ ಒಂಜೇ ಪ್ಯಾಟರ್ನ್ ಇತ್ತೆ ನಮ್ಮ ಆ ಮೂವಿಲ ಪೂರ ತೂದೆ ಮಲ್ಲಾತಿ ನಕ್ಕೊಂಡು ಗೊತ್ತಾಗ್ತದೆ ನಮಗೆ ಅವು ಮೂವಿಲ ಲೈಕ್ ಅಂಡ್ ದಾದಾಂಡ ಚೂರು ಚೇಂಜಸ್ ಮಲ್ಪುಗ ಬಂದು ಬೇರೆ ರೀತಿಯ ಫಿಲ್ಮೇ ಬತ್ತಿಜಿಂದ ಚೂರು ಬಂದ್ಕೊಂಡು ಅಂಡ್ ಫಿಲ್ಮ್ ಬತ್ನಾಗ ಜನಕುಲು ಕೈ ಬತ್ತಿಜಿರ ನಾಡ ಆ ಬರ್ಪುನೇ ಹೆಚ್ಚು ಅಂಚಿನ ಮೂವಿ ಬಂದಾಗ ಎಡ್ಡ ರೀತಿ ಮಲ್ತದ ಪಂಡ ಜಾಸ್ತಿ ಪ್ರಯೋಗ ಅಂದತ್ತು ಜನಕ್ಲಿಗೆ ಓಡಿ ಇದು ನಾಟ್ ಉಂಟುಲೆ ಆ ಟೈಪೇ ಮಲ್ತದಿನ ಮೂವಿ ಅಂಚದ ಬತ್ತ ತೂಲೆ ನಿಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಆರ್ ಪನ್ನನೆ
అయితే ನಮ್ಮ ಒಂದು ಎಡ್ಡ ಒನಸ್ದ ಹೋಟೆಲ್ ಪೋಪಂದ ನನಗೆ ಅವನ ಎಡ್ಡ ಒನಸ್ ಉಂಟು ಅವನು ನಮ್ಮ ತಿಂದು ಇಷ್ಟ ಆನಂದಾಂಡ ಬೇತಕళ్ళు పోదు పనపనం ఇత్త వనసిని ఉండు జందినలే ఆ వనస్ హాళ ఆనందాండ ఆ ఎడ్డ వనస్ పోలేక ಐದು ಹೋಟೆಲ್ ದೇನ ಕುಲದ ಪನೋಡಾತೆ ಎಡ್ಡ ವನಸ್ ಮಂದ ಮಾರ ಎಂಕುಲು ತಿಂತಿನ ನಿಕ್ಲೆ ಗೊತ್ತಾತು ಒಂದು ಬಂತ ಸೊ ತಿಂತಿನ ಕುಲು ಅವನ್ ಪೋದು ಪನೋಡು ತಿನ್ನಂದಿನ ಕುಲು ಬತ್ತ ತಿಂದು ಪನೋಡು ಎಂಕ್ಲೆ ಸಿನಿಮಾ ಮಂತಾತನ್ ಅನ್ನಂದ ಆಲ ಮನ್ಪೆರಬಜ ಎಂಕ್ಲೆ ಐದು ಆಲ ಚೇಂಜಸ್ಲ ಮನ್ಪೆರಬಜ ಅಡುಗೆ ಮಂತಿಲ್ಲ ಕನೆ ಐದು ಬೊಕ್ಕ ದಾದ ಮನ್ಪೆರಬುಡು ಮಲ್ಲೆ ಅದಕ್ಕೆ ದಾದ ಪಾಡ್ರೆ ಪೊಂಡ ಲೈಕ್ ಜಾಸ್ತಿ ಸೊ ಮಂತ ದೀದಾತನತೆ ಅವನ್ ಬರೋಡು ಜನಕುಲು ಬತ್ತದ ಸಿನಿಮಾ ಜನಕುಲು ಬರೊಂದಿಜ್ಜರಂದಿಜ್ಜೆ ಬರೊಂದು ಉಳ್ಳೇರು ನಮ್ಮ ಇತ್ತು ಸ್ಟಾರ್ಟ್ ಆಯ್ನ ಹತ್ರ ಜನಕ್ಕೆ ಬರ್ಪಿರ್ ಬಂದ್ರೆ ನಂಬಿಕೆ ನೋಡಿ ಜನಕ್ಕೆ ಬಂಡ ರಿವ್ಯೂ ಮಸ್ತ್ ಪಂಡ ನಾನು ಇನ್ಸ್ಟಾಗ್ರಾಮ್ ಇಡ್ತೀಯ ಒಂದು ಫೋಟೋ ದೆತ್ತದ ಪಾಡ್ನು ಓಕೆ ಬಟ್ ಆ ಟೈಮ್ ದೆತ್ತದ ಆತ ಬರೇ ಒಂದಿಲ್ಲ ಅದೇ ಆತ ಬರೆದ ಪಾಡ್ನ ಆತ ಪೇಷನ್ಸ್ ದಿ ಒಂದಿಲ್ಲ ಇರಿಂದ ಪಂಡ ಸಿನಿಮಾಕ್ಲಿಗೆ ಆತ ಟಚ್ ಆತ ನಂದು ಅರ್ಥ ಪಂಡ ರಿವ್ಯೂ ಮಸ್ತ್ ಜನ ಬರಪೇರಿ ಅಂತೂತ ಬಟ್ ಅವು ಅಕ್ಕನ ನೆಟ್ ಬರಪಿ ಇಟ್ ಕಮೆಂಟ್ ಐಟ್ ನೆಟ್ ಬರಬಾರ ಬಟ್ ಒಂದು ಟ್ಯಾಗ್ ಮಂತದ ಐಕ್ ರಿವ್ಯೂ ಪೂರ ಬರೇ ಒಂದಿಲ್ಲ ಪಂದಂಡ ಅದು ಪುರ್ಸೋತ್ ಏರಿಗೆ ಲಿಜ್ಜತೆ ನಮ್ಮ ಫೋಟೋ ತೆಪ್ಪೇರು ಎಂಗ್ಲೋಡಿ ಫೋಟೋ ತೆಪ್ಪೇರು ಫೋಟೋ ದೆತ್ತ ಪಾಡುವರು ಅಂಡ್ ಇಜ್ಜಿ ಫೋಟೋ ತಿರ್ತಿಲ್ಲ ವಿಷಯ ಬರೆಯೊಂದಿಲ್ಲ ಬೊಕ್ಕ ಒಂಜಿ ಸಿನಿಮಾದ ಬಗ್ಗೆ ಜೇಪಿನ ಎನ್ನ ಬಗ್ಗೆ ಎಂಕಲ ಬಗ್ಗೆ ಮಾತ್ರ ಪಾತ್ರ ಪುನಃ ತಲ್ಪ ಫಸ್ಟ್ ಮೊಕಲ ಬಗ್ಗೆ ಪಾತ್ರ ಒಂಜಿ ಡೈರೆಕ್ಟರ್ನ ಬಗ್ಗೆ ಸಿನಿಮಾದ ಆಡಿಯನ್ಸ್ ಏಪ ಪಾತಿರಿ ಇರಂದಾಂಡ ಅವಾಗ ಸಿನಿಮಾ ಹಿಟ್ ಅಂದರ್ಥ ಆಕ್ಟರ್ ನಕಲು ಎಂಕಲ ಫ್ಯಾನ್ಸ್ ಉಪ್ಪಿರತ್ತೆ ಅಕ್ಲಿಗೆ ಎಂಕಲು ಇಂಚಿನ ಮಂತ್ರ ಲಿಸ್ಟ್ ಆಗ್ಲಿ ಅಕ್ಕಲು ಪುಗರ್ದ ಪೋಪೇರು ಬಟ್ ಒಂಜಿ ಹೊಸತ್ ಡೈರೆಕ್ಟರ್ ನಕ್ಲು ಬಂದಾಗ ಅಕ್ಕನ ಕತೆ ಇದು ಅಕ್ಕನ ಬಗ್ಗೆ ಪುಗರ್ ನಾನು ಎಕಡೆ ಒಂಜೋ ಇಟ್ಟ ಒಂಜು ಎನ್ನೆಟ್ ಎಂಕ್ ಟ್ಯಾಗ್ ಬಂದಿನಿ ನಾನು ಇವನು ಓದೊಂದು ಪೊಂದು ಪುನಗ ಏಟಿ ಎನ್ನ ವಿಷಯ ಓಲೆಚ್ ಬಟ್ ನಾನು ಟ್ಯಾಗ್ ಬಂದಿರು ಬಟ್ ವಿಷಯ ಪುನ ಮೊಕ್ಕಲ ಪಂಡ ಹೊಸ ಡೈರೆಕ್ಟರ್ ನಕ್ಲು ಅಕ್ಕನ ಜೀತ ಪೊರ್ಲು ಬಂದಿರ್ ಪಂದ ಅಕ್ಕಲು ನೆಕ್ಸ್ಟ್ ಅಕ್ಕನ ಭವಿಷ್ಯ ಆತೆ ಒಂದು ವಿಆರಿಂದ ಪಾತ್ ಎಂಕುಲು ದುಂಪು ಒಂದು ಪುನಕುಲು ಎಂಕುಲು ಮೊಕ್ಕಲಡಿ ಸಾತು ಒಂದು ದಿನ ಮಾತ್ರ ಮೊಕ್ಕಲಿಗೆ ಹೊಸ ಪಾತೊಂದು ಮೊಕ್ಕಲಿಗೆ ಒಂದಿತ್ತ ಮಲ್ಲ ಮೈಲ್ ಸ್ಟೋನ್ ಅದೇ ಮೊಕ್ಕಲ ಲೈಫ್ ಒಂದು ತಿರ್ಗವನ ಅಂಚಿನ ವಿಷಯ ಅವಲೇ ಮೊಕ್ಕಲ ಕೈಟೆ ಜನಕಲ ಕೈಟೆ ಈ ಸಿನಿಮಾ ಗೆಂದಂಡ ಅಕುಲಿಗೆ ಎಂದ್ವೇರು ಇತ್ತದಲ್ಲಿ ಆಕಾಂಕ್ಷ ಹರ್ಷಿತ ಅಕುಲ್ ಪುರ ಹೊಸ ಅಕ್ಲಿ ಪುರ ಒಂದು ಹೊಸ ಲೈಫ್ ಅದೇ ಒಂದು ಎಂಕಲಿಗೆ ಒಂದು ಒಟ್ಟಿಗೆ ಪೋದು ಪುನಃ ಸಿನಿಮಾಲು ಅದು ಪ್ರೊಫೈಲ್ ಉಂಡೊಂದು ಪಂಡ ಅನತೆರೆಗರೆ ಕಟ್ಟೆಮಾರ ಪುದರ್ ಪನ್ನೊಂದು ಪೋಪಿನ ಎಂಕುಲು ಬಟ್ ಅಕ್ಲಿಗೆ ಪುರ ಲೈಫ್ ತಿಕ್ಕೊಂದು ಪಂದ ನನಗೆ ಅಪ್ಪ ಆಡಿಯನ್ಸ್ ಬರ್ತದೆ ಅವಿನ ಮಸ್ತ್ ಮಿತ್ತುಕೊನಪಿನ ಬೇಲೆ ಅಕ್ಕನಗೈಟ್ ಬೊಕ್ಕೊಂಜಿ ತುಳು ಸಿನಿಮಾದ ಬಗ್ಗೆ ಪಾತೆ ನಾನು ಪ್ರತಿ ಸರಿ ನೆತ್ತರೆಗೆರೆ ಬನ್ನಗಾದ ಪುಡ ಇತ್ತ ಲಂಚ ಬೈನ ಮೂಜಿ ಪ್ರಾಜೆಕ್ಟ್ಲ ಮೀರಾದ ಪುಡ ನೆತ್ತರೆಗೆರೆ ಪುಡ ಕಟ್ಟೆ ಮಾರ್ಲ ಆರ್ ಪೂರೆಕ್ಲ ಹೊಸತನಕ್ಕೆ ಟ್ರೈ ಮಂತೊಂದು ಪುನಃ ಇದೇಡ್ಲ ಮಸ್ತ್ ಜನ ಟ್ರೈ ಮಂತೊಂದು ಆ ಟ್ರೈ ಮನ್ಪರೆ ಧೈರ್ಯ ಹೊರಡದೆ ಆ ಧೈರ್ಯ ಎಂಚ ಬರ್ಪಿನಿಂದ ಪನ್ನಾಗ ಇಂಚಿನ ಸಿನಿಮಾಲ್ ಗೆಂದನಾಗ ಧೈರ್ಯ ಬರ್ಪಿನಿ ಅಂಚಿನ ಸಿನಿಮಾ ಗೆಂದನಿಗೆ ನಮ್ಮಲ್ಲ ಟ್ರೈ ಮನ್ಪುಗ ಅಪ್ಪಗ ಅದ ಸಿನಿಮಾದ ಜಾನರ್ ಚೇಂಜ್ ಒಂದು ಬೋಕೊಂಡು ಸಿನಿಮಾ ಗೆಂದೊಂದು ಬೋಕೊಂಡು ಒಂದು ಅಂಚಿನ ಸಿನಿಮಾಲ್ ಸೋಪನಾಗ ಮಾತಿರ್ಲ ಅವಿನ ಎಕ್ಸಾಂಪಲ್ ಅದೇ ಇರ್ಬೋದು ದಾಗೆ ಮನ್ಪೋಡು ಆ ಸಿನಿಮಾ ಮಂತಿ ಬಿಟ್ಟು ಸೋತುದಿನತ ನಮ್ಮ ದಯ ಮನ್ಪೋಡು ಒಂದು ಬಂತು ಬೊಕ್ಕ ಎಡ್ಡ ಸಿನಿಮಾ ಮಂತನ್ನ ಖಂಡಿತವಾದ್ಲು ನಮ್ಮ ಗೆಂದುವ ಜನಕ್ಲೆ ಗೆತ್ತವನ್ನೆತ್ತ ಮಿತ್ತುಪ್ಪುನು ನಮ್ಮ ಸಿನಿಮಾ ತುದಯಬೇಕು ಮನೆ ಬಂದು ಕುಲ್ನ ಬಡ್ಚಿ 4 ಜನಕ್ಕೆ ಪಂಪಿನಂಚಿನ ಬೇಲೆ ಮನ್ಪುಗ ಜನಕ್ಲೆ ಬರ್ಪವನಂಚಿನ ಬೇಲೆ ಮನ್ಪುಗ ಎನ್ನ ಪ್ರಕಾರ ಈ ಸಿನಿಮಾ ಗೆಂದುನು ಬಂದು ಮುಲ್ಪ ಅದನ್ನ ಒಂಜಿ ಫೀಲ್ ಆವನು ಆ ಮಾತ ಟೈಮ್ಲ ಅಂಚ ಫೀಲ್ ಆಪುಜಿ ಎಂಕಲಿಗೆ ಫೀಲ್ ಆವನು ಸೊ ಖಂಡಿತವಾದ್ಲು ಈ ಸಿನಿಮಾ ಮಲ್ಲ ಮಟ್ಟಡಿ ಗೆಂದುಂಡು ಜನಕ್ಲೆ ಗೆಂದಾದ ಗೊರ್ಪೇರು ಬಂದುಂಡು ಐನತ್ತು ಬೇಗ ಮಾತ್ರ ಫಸ್ಟ್ ವೀಕ್ ಬೆಲೆ ಸಿನಿಮಾ ತೊಲೆ ಮೂರು ಜನಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಬಕ ಆಲ್ ದಿ ಬೆಸ್ಟ್ ಸೊ ಇತ್ತು ನೀವು ಬಿಸಿ ಪುನಃ ಟೈಮ್ ಇಡ್ಲ ಬರ್ತದೆ ಒಂಜಿ ನಮ್ಮ ಇನ್ಫಾರ್ಮೇಷನ್ ಅವಡು ಮೂಟು ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಸೊ ನನ್ನ ದಾಯಿ ನಿಖಿಲ್ ವೆಯ್ಟ್ ಮಂತೊಂದುಲ್ಲರ ಆಯ್ನಾತು ಬೇಗ ಪೋಲೆ ಸಿನಿಮಾನ ತುಲಿ ಸಿನಿಮಾನ ಗೆಂದದ ಕೊರ್ಲೆ ಸೊ ಈ ಸಿನಿಮಾ ಒಂಜಿ ವಿನ್ನಾಂಡ ನೆಕ್ಸ್ಟ್ ದುವೇ ಪ್ರೊಡಕ್ಷನ್ ಸುಮಾರಾತ್ ಪಿಕ್ಚರ್ ಬರ್ರೆಗೊಂಡು ಸೊ ಅವೆಟ್ಟು ಡೌಟೇ ಇಜ್ಜಿಪನೊಂದು ಈ ಒಂಜಿ ಎಪಿಸೋಡ್ ನಾನು ಇಡೆಗೆ ಮುಗಿತೊಂದುಲ್ಲೆ ಸೊ ನಿರಂತರ ಸುದ್ದಿ ಮಾಹಿತಿ ಮನೋರಂಜನೆಗಾಗಿ ನೋಡ್ತಾ ಇರಿ V4 ನ್ಯೂಸ್ ನಮ್ಮ ನಂಬು ನಪ್ಪೆ ನಮ್ಮ ಕೈ ಬುಡ